ಕ್ಲಾಸ್ ಸ್ಟಾರ್ಟ್ ಮಾಡ್ತಾರೆ ಕರೆಕ್ಟ್ ಓಕೆ ಇನಿ ಒಂದು ಚೂರು ನಮ್ಮ ಡಿಫ್ರೆಂಟ್ ಆದ ಕ್ಲಾಸ್ ಮಲ್ಪುಗ ನಮ್ಮ ರಿವ್ಯೂ ಮಲ್ತದ ಕ್ಲಾಸ್ ಸ್ಟಾರ್ಟ್ ಮಲ್ಪುಗ ಕ್ಲಾಸ್ ಆಯ್ ಬೊಕ್ಕ ಪೂರ ಜನಟೆಲ್ಲ ಬರೆಪಾಗ ಓಕೆ ಆ ಒಂದ ಪೂರ ಜನಕ್ಲ ಓಕೆ ಪಂಡ ಏರೆಗ್ಲ ಪೋಪ್ ನಕ್ಲೆಗ್ ಅರ್ಜೆಂಟ್ ಇತ್ತನ ಬೊಕ ಲಾಸ್ಟ್ ಗಕುಲ್ ಕ್ಲಾಸ್ ದ ಮನಸ್ಸು ಡುಪ್ಪುಜಿರು ಪೋಪ್ ನೆಟ್ಟೆ ಗಡಿ ಬಿಡಿ ಡುಪ್ಪುಜಿರು ಓಕೆ ನಮ್ಮ ರಿವ್ಯೂ ಮಲ್ಪುಗ ಸುರುಟು ಪೂರ ಇನಿ ಫುಲ್ ರಿವ್ಯೂ ಮಲ್ಪುಗ ಐಡ್ ಬೊಕ್ಕ ಕ್ಲಾಸ್ ಪೋಯಿ ಓಕೆ ನಮ್ಮ ಒಂದು ಸುಮಾರು ಸಾರಿ ರಿವ್ಯೂ ಆಂಡ್ ಫಸ್ಟ್ ದ ಆಂಡಲ ಮಲ್ಪು ಏನ್ ಪಿರವರ ಪೂರ ಫುಲ್ ಆಪುಂಡಪ್ಪಗ ದಾದೆ ಆನೆ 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 ಬರೆಪು ನೆಂಚ ದಾದುಂಡು ಪಲ್ಲೆ കണ്ണിൽ കണ്ണ് കെബി ಕೆಬಿ ಕಣ್ಣು ಮುಂಡ ಕಣ್ಣು ಓಕೆ ಆನೆಗೆ ಬೊಕ್ಕದಾದ ಉಂಡು ಬೀಲ ಉಂಡು ಒಂದು ಆ ಪಿರ ಈ ದಾದೆ ಇರೆ ಇರೆ ಇರೆಂಚುಂಡು ಅವು ಇರೆ ಅಶ್ವತ್ಥದ ಇರೇನ ಭಾರತದ ಬಂತಿದ್ದೆ ನಾನು ಇರೆ ಬೊಕ್ಕ ಎಂಚಿದೆ ಈಗ ಎಂಚಿದೆ ಪಿರಂಜಿರೆ ರಡ್ಡಿರೆ ದಾದೆ ಉಚ್ಚು ಹುಚ್ಚು ಹುಚ್ಚೆಂಚುಂಡು ಜಿಡೆದೆರ್ತದುಂಡು ದಾದ ಉಂಡು ಜಿಡೆದೆರ್ತದು ಐಕೊಂಜಿ ಕಣ್ಣಿಜ್ಜ ಬೊಕ್ಕೊಂಜೆಂಚುಂಡು ಹುಚ್ಚು ಬೀಲ ತಿರ್ತು ಮಾಡಿರ್ತದುಂಡು ಋಷಿ ಎಂಚಿನೆ ಋಷಿ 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 ಎಂಚುಳ್ಳರು ಕಮಂಡಲ ಕಮಂಡಲ ಉಂಡು ಬೊಕ್ಕ ದಂಡ ದಂಡ ಉಂಡು ಎಂಚಿನೆ ಏರು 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 ಕೆಂಚಿನ ಉಂಡು ಕೆಬಿ ಉಂಡು ಭುಜ ಉಂಡು ಮರತ್ತುಂಡ ಭುಜನ ಮಾಡಿದೆ ಓಕೆ ಬೊಕ್ಕ ಕೆಂಚಿನ ಉಂಡು ಕೆಬಿ ಉಂಡು ಕಣ್ಣುಂಡು ಭುಜ ಉಂಡು ಬೊಕ್ಕದಾದ ಉಂಡು ಓಕೆ ಐ ಎಂಚಿನೆ ತಾಲಿ ಕೈಯ ಆ ಕೈ ಐಕ್ ದಾದ ಒಂಜಿ ದಂಟೆ ಉಂಡು ಬೊಕ್ಕೊಂಜಿ ಆ ಬರೆಪು ನೆಂಚ ಬೊಕ್ಕ ಐ ಬೊಕ್ಕ ದಾದೆ ಓ ದಾದೆ ಓಗ್ ದಾದೆ ಓಂ ಔಡ ಓಂ ಬರೆಪು ನೆಂಚ ಕಣ್ಣು ಬರೆದು ಇಂಚ ಬರೆದು ಕಣ್ಣು ಆತೆ ಓ ಐಡ್ದೊಕ್ಕ ಕುಡೊಂಜಿ ಹೋಗು ಒಂಜಿ ದೀರ್ಘ ಕೊರ್ದು ಉನೇನೆ ಇಂಚ ಬರೆಪುನೆ ಓ ಬೊಕ್ಕದಾದೆ ಅವು ದಾದೆ ಅವು ಔಡು ಪಂಡ ದಾದೆ ಲಿಪ್ಸ್ ಅವು ಎಂಚ ಬರೆಪುನೆ ಓ ಬರೆದು ಒಂಜಿ ತುಡಿ ಕೊರಪುನು ಮುಲ್ಪ ಸೈಡ್ ಇಂಚ ಗೊತ್ತಾಂಡೆ ಬೊಕ್ಕ ಅಮ್ಮ ಎಂಚ ಆ ಬರೆದು ಸೊನ್ನೆ ಆ ಬರೆದು ರಡ್ಡ್ ಚುಕ್ಕಿ ಒಂದು ಅಮ್ಮ ಮುಟ್ಟ ಅಂಡ್ ನೆನಪುಂಡ ಪೂರ ನೆನಪಾತನ ಪೋತುಂಡ ಓಕೆ ಉನ್ನನಿ ಅಂತೆ ಕೂಡ ಓಕೆ ಇದು ನಮ್ಮ ಮುರಾಣಿ ಫಸ್ಟ್ ಕ್ಲಾಸ್ ದ ನಮ್ಮ ಒಂದು ಐಡ್ ಬೊಕ್ಕ ನನ್ನ ಕಾಕಾಗಂಗ ಕಚಟ ತಪ ಪಾ ನನ ಅವಡು ಓಕೆ ಓಕೆ ಕಾಕಾಗ ಕಾ ಬರೆಕನ
ಖಾ ಪಂಡದಾದೆ ಕೆಂಬುಡೆ ಕೆಂಬುಡೆ ಜಿಂಡ ಕರ ಪಂತೆ ಕೆಂಬುಡೆ ಕಾ ಬರೆಕನ ಕೆಂಬುಡೆದ ಬಳ್ಳಿಲ ಉಂಡು ಸೈಡ್ ಇಡಿ ಕಾಲಿ ಕೆಂಬುಡೆ ಮಾತ್ರ ಆಯ್ತಾ ಬಳ್ಳಿಲ ಉಂಡು ಗೊತ್ತಡೆ ಬೊಕ್ಕ ಖಾ ಪಂತ ಎಂಚಿನ ಖಾಗ್ ಖಾ ಪಂಡ ಖಡ್ಗ ಖಡ್ಗವರೆ ಎಂಚ ಖಡ್ಗದ ಪುಡಿ ಖಡ್ಗದ ಪುಡಿ ಒಂದು ಕಾಲಿ ಖಡ್ಗ ಮಾತ್ರ ಖಡ್ಗದ ಪುಡಿ ಕೈಟ್ ಪತ್ತುನ ಪುಡಿ ಐಡ್ ಬೊಕ್ಕ ಗರಗಸ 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 ಒಲ್ತು ಸ್ಟಾರ್ಟ್ ಆಪುನಿ ತಿರ್ತಿರ್ದ ಮಿತ್ತಿರ್ದ ಸ್ಟಾರ್ಟ್ ಆಪುಂಡು ಬೊಕ್ಕದಾದೆ ಘ ಪಂಡದಾದೆ ಘಂಟೆ ಎಂದೇ ಬರೆಕ ನಮ್ಮ ಘಂಟೆಗೆ ಎಂಚಿನುಂಡು ಎಂಚ ಗಂಟೆ ಒಂದು ಉಲ್ಟ ಪಲ್ಟಾಯಿನ ಗಂಟೆ ಕಾಲಿ ಗಂಟೆ ಒಂದು ಉಲ್ಟ ಪಲ್ಟಾಯಿನ ಗಂಟೆ ಅತೆ ಬೊಕ್ಕ ಎಂಚಿನೆ ಗಾಗ್ ನಮ್ಮ ಕನ್ನಡದ ಗಾನೆ ಪಂತಿನಿ ಐ ಕೆಂಚಿನ ಮಂತದ ನಮ್ಮ ಈತೆನ್ ಮಾತ್ರ ದೀತ ಅತೆ ಇಂಚ ಮಂತದ ಮುಂದದಾದೆ ನೆಕ್ಸ್ಟ್ ಒನ್ ನಮ್ಮ ಛ ಜ ಝ ನೆಕ್ಸ್ಟ್ ಒನ್ ಛ ಝ ಝ ದೆಪ್ಪೆ ನೆನಪಂಡತೆ ಕಕ್ಕ ಗಗಂಗ ಓಕೆ ಇತ್ತೆ ಚಾ ಪಂಡದಾದ ಪಂಡೆಯನ್ ಚಾತ ಜಗ್ ಬಂತೆ ಚಾತ ಜಗ್ ಅತೆ ಚಾತ ಮಗ್ ಚಾತ ಜಗ್ ಜಗ್ ಪಡಿಂಚ ಅವೆಂಚ ಉಂಡು ಇಂಚ ಪೋದು ಇಂಚ ಎಂಚಿನ ಮೈರ್ತನಲ್ಲ ಇಂಚ ಸುಯ್ಯ ಬೂರೋಡವು ಅಲ್ಪ ಸುರುಳಿ ಕೊರ್ಣದಾನೆ ಪುಂಡವು ಖ ಪುಂಡು ಖ ಮಲ್ಲ ಛಾ ಬರೆ ಪುನೆಂಚ ಛಾ ಗೆಂಚಿನ ಬಂತೀನಿ ನಮ್ಮ ಚಾತ ಒಟ್ಟಿಗೆ ಚಕ್ಕುಲಿಂದ ಬಂತ ಓ ಚಾತ ಜಕ್ಕುಂಡು ಐತ ಒಟ್ಟಿಗೆ ಒಂಜಿ ಎಲ್ಲ ಸುರುಳಿ ಜಕ್ಕುಲಿ ಓಕೆ ಐಡ್ ಬೊಕ್ಕ ಛ ಛ ಜಾ ಎಂಚ ಬರೆ ಪುನಿ ಜಡೆ ಪಂಡ ಜುಟ್ಟು ಬಟ್ರೆ ಹಿರೇ ಜುಟ್ಟುಂಡೆ ನೆಕ್ಸ್ಟ್ ಟೈಮ್ ಬಟ್ರೆ ಜುಟ್ಟುಂಡೆ ನೆಕ್ಸ್ಟ್ ಟೈಮ್ ಓಕೆ ಜುಟ್ಟು ಒಂದು ಜುಟ್ಟು ಬೊಕ್ಕ ಝ ಝರಿ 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 ಎಂಚ ಇಂಚ ಪೋಪುಂಡು ಇಂಚ ಪೋದು ಇಡೆ ಬರ್ಪುಂಡು ನೀರು ಮಿತ್ತಲಾಗಿ ಒಂದುಂಡು ಓಕೆ ಛ ಛ ಜ ಝ ನ್ಯಾ ಬರೆಪುನ ಎಂಚ ಕೊಡೆ ನಮ್ಮ ಕಿಂಜಣ್ಣರ ಇನ್ನೊಂಜಿ ಬರೆಯರ ಪಂತತೆ ಅಂಚೆನೆ ಆಂಡ ನಮ್ಮ ಕನ್ನಡದ ನ್ಯಾನೆ ಮಿತ್ತು ದಿಕ್ಕ ಅಂದ್ ವೆಂಚ ಈ ನ್ಯಾ ಉಂಡತೆ ಅವ್ವೆ ಇಂಚೆನೆ ಇಂಚ ಬರೆದು ಇಂಚ ಮುಂದುದಾದೆ ನ್ಯಾ ನ್ಯಾ ಒಂದು ಛ ಛ ಜ ಜ ನ್ಯಾ ಅಂಡ್ ನಾನ ನೆಕ್ಸ್ಟ್ ಎಂಚಿನೆ ಗೊತ್ತಾಡತ್ತೆ ನೆನಪಂಡತೆ ಪೂರ ಟಾ ಬರೆಕನಾ ಕೆಲವಕ್ಕೆ ಆಂಗಲ್ ಅಂತ ಕನ್ಫ್ಯೂಸ್ ಆಪುಂಡು ಎಸ್ ಲೆಕ್ಕ ಬರೆಪೆ ಓಕೆ ಹಾ ಅಂದ್ ಆಂಗಲ್ ಕನ್ಫ್ಯೂಸ್ ಅವು ಎಸ್ ಲೆಕ್ಕನೆ ಒಂಜಿ ಚೂರು ಸ್ಲಾಂಟ್ ಆದ ಬರೆಪರಾತೆ ತಾ ಪಂಡ ಯಾನೆ ಟೊಪ್ಪಿ ಪಂಡತೆ ಟೊಪ್ಪಿ ಎಂಚ ಉಂಡು ಒಂಜಿ ಚೂರು ತರೆ ಉಂಡು ತರೆ ಇಂಚ ಬರೆದು ಇಂಚ ಶೇಡ್ ಕೊರ್ಪುನಾತೆ ದೇವಾನಂದ ಟೊಪ್ಪಿಯ ಅಂದ ಬಕ್ಕೊಂಜಿ ಮಲ್ಲಠ ಎಂಚ ಬರೆಪರ ಟಮ್ ಟಮ್ ಮುಂದ್ ಮಲ್ಲಟ ನಂಕ್ ಗೊಬ್ಬರೆಪ್ಪುನಾಗ ಒಂಜಿ ಕೈಟಿತ್ತನತೆ ಗೊಬ್ಬೊಂದಿತ್ತತೆ ನಮ್ಮ ಇಂಚ ಬಂದು ಕೋಲ್ ಕೊಡ್ದು ಒಂಜಿ ಟಮ್ ಟಮ್ ಮಲ್ತೊಂದತೆ ಇಂಚ ಆಡ ಒಂದು ಅಂಚನೆಲ್ಲಿ ಒಂದು ಠ ಐಡ್ದು ಬೊಕ್ಕ ಟಾಟಾ ಡಾ
ಸಾರಿ ಡ ಡ ಢ ಪಂಡ ಡಬ್ಬಿ ಡಬ್ಬಿಯಾ ಡಬ್ಬಿ ಆತಿ ಡಬ್ಬ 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 ಸರಿ ಡಬ್ಬ ಶ್ರೀವಳ್ಳಿ ಟಾಡ್ ಮಿತ್ ಲೈನ್ ಉಂಡೆ ಒಂದು ಡಾಟ್ ಡಾಟ್ ಖಾಲಿ ಝೀರೋ ಅದೊಂದು ಡಾಟ್ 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 ಅವಡೈಟ್ ಒಂಜಿ ಶಿವಳ್ಳಿ ಓ ಒಂಜಿ ಡಾಟ್ ಬಿಡ್ದು ಹೋಗ್ತದೆ ಸಾರಿ ಓಕೆ ಸಣ್ಣ ಸಾರಿ ಅವು ನಮ್ಮ ಠಾಲೆಕ್ಕನೆ ಐತ ಮಿತ್ತರದ ಒಂದು ಜಾತೆ ರಾಲಕ ಅಂದ್ ಮಿತ್ ಲೈನ್ ಇಜ್ಜತೆ ಕಂದಂದು ಸರಿ Time ಒಂದು ಇಜ್ಜಿ. ಡಾಟ್ ಪಾಡ್ರೆ ಬಿಡ್ದು ಹೋಗ್ತದೆ ಅದೇ ಸೊನ್ನೆ Okay, ಮಾತ್ರ. ಢ ಆಂಡತೆ ಢ ಶಿವಳ್ಳಿ. ಏನಿರ್ಬೇಕದಾದುಂಡು ಶಿವಳ್ಳಿ ಟೀಚರ್ ಕರೆಕ್ಟ್ ಮಾಡ್ತಾನ ಸ್ಟೂಡೆಂಟ್ಸ್ ಇಲ್ಲ ಇರ್ದಿಲ್ಲ ಅಂದ ತೂಲೆ ಕರೆಕ್ಟ್ ಅಂದ ಇಜ್ಜಿ ಭಾಸ್ಕರ್ ಅಣ್ಣ ಖಾಲಿ ಕೇಂಡಿನಿ ಜಡ್ಡನ್ ಖುಷಿ ಆಗುದು ಗುಡ್ ಟೀಚಿಂಗ್ ಸ್ಕಿಲ್ಸ್ ಪನೋಡು ಶ್ರೀವಳ್ಳಿ ಟೀಚರ್ ಬರಕೊಂಡ ಮಾತೆಲ್ಲ ಉಸಾತೆ ಅಂದ್ ಓಕೆ ಢ ಪಂಡದ ಅದೇ ಡಬ್ಬಿ ಢ ಪಂಡ ಡಬ್ಬಿ ಡಬ್ಬಿ ಟ. ನೆಕ್ ಇಂಚನೆ ಬರೆಪುನು ಆಂಡ ಒಂದು ಸುರುಳಿ ಪಾಡುನೆ ಯಾಕೆ ಡಬ್ಬಿ ಬೊಕ್ಕ ಇಂಚಿನೆ ನ ನಾ ನಾ ಎಂಚ ಬರೆಪುನಿ ನೋಣ ನೋಡ ನೋಡ ನೋಡಕ್ ಫಸ್ಟ್ ದಾದುಂಡು ಕಣ್ಣುಂಡು ಬೊಕ್ಕ ಇಡೀ ಬಾಡಿ ಉಂಡು ಐಡ್ ಬೊಕ್ಕ ಪಿರ ಒಂಜಿ ರೆಕ್ಕೆ ಉಂಡು ಒಂದು ರೆಕ್ಕೆ ಕಣ್ಣು ರೆಕ್ಕೆ ಪಿರ ಮಲ್ಲ ರೆಕ್ಕೆ ತಿತ್ತು ಮುಟ್ಟಲ್ಲ ಗೊತ್ತಾಂಡೆ ಒಂದು ಸುರುಳಿ ಇದ್ಯಾ ಓ ಸುರುಳಿ ಸುರುಳಿ ಬಾಡಿಯರಿದ್ದೆ ಸುರುಳಿ ಒಂಜಿ ಲೆವೆಲ್ ಇಡಿಜೆ ಚೂರು ಒಂಜಿ ಲೆವೆಲ್ ಆವಡತಾ ಅವೇ ಮಸ್ತ್ ಜನ ಮಿಸ್ಟೇಕ್ ಮಲ್ತೀನಿ ನಿಮ್ದೇನೆ ಕೆಲವು ಜನ ಮಿಸ್ಟೇಕ್ ಮಲ್ತೀನಿ ಎಂಚಿನ ಬಂಡ ಸುರುಳಿ ಇಲ್ಲ ಉಂದೆಲ್ಲ ಪೂರ ಒಂದೇ ಲೆಕ್ಕ ಪಾಡು ಒಂದು ಪೋಯ್ರ ಅವತ್ತು ಸುರುಳಿ ಒಂಜಿ ಚೂರು ತಿರ್ತು ಐದು ಬೊಕ್ಕ ಒಂದು ಮಿತ್ತದು ಇಂಚ ಬರೆಯುದು ಉದ್ದ ಬರ್ಬೇಕು ಅದಕ್ಕೆ ಹೇಳಿದ್ದು ಗೊತ್ತಾಂಡೆ ಸುರುಳಿ ಈ ಸುರುಳಿ ಒಂಜಿ ಚೂರು ತಿರ್ತು ಬರೋಡು ಚಂದ ಚೂರು ತಿರ್ತು ಹೇಗೆ ಬೇಕಾದಾಗ ಅದು ಕೇಳಿ ಅದು ಬಾಲ ಅವು ಬಾಲ ಉದ್ದ ಆವಡ ಅವೇ ಸುರುಳಿದಾಗ ಸೇಮ್ ಲೈನ್ ಬರಡ ಅವು ಸೇಮ್ ಅವು ಸುರುಳಿದ ಲೈನ್ ಗೆ ಆಯ್ತು. ಬತ್ತನಲ್ಲ ಯಾವ ಉದ್ದಾಡಲ್ಲ ಮಲ್ಲೆಜಿ ನೋ ಆಯ್ತು ಚೂರು ಉದ್ದ ಅವು ಶಿವಳ್ಳಿ ಒಂಚೂರು ಉದ್ದ ನಮ್ಮ ಸೇಮ್ ಉಂಡು ಹಾ. ಇಜ್ಜಿ ಸೇಮ್ ಉಂಡವು ಬುಕ್ಕಳು ಸೇಮ್ ಆಕ್ಚುಲಿ ಸೇಮ್ ಉಂಡವು ನಾ ಒಂದ್ ಲೈನ್ ಸೇಮ್ ಓಕೆ ಕಣ್ಣೆಲ್ಲ ಬೀಳೆಲ್ಲ ಒಂದೇ ಒಂದು ಲೈನ್ ನಮ್ಮ ಮೂಜಿ ಲೈನ್ ಬರೆದು ತೋಜವೆ ಮೂಜಿ ಲೈನ್ ಬರೆದು ಅಪ್ಪು ಸೇಮ್ ಆಪುಂತುಲೇನೆ ನೆಟ್ಟ ಕಣ್ಣು ಹಾ ಒಂದು ಇಂಚ Yes. ಎಸ್ ಬೊಕ್ಕ ಇಡೆ ಬರ್ಪುಂಡು ಇಂಚ ಕರೆಕ್ಟ್ ಗೊತ್ತಾಂಡೆ Yeah. ಓಕೆ ಒಂದು ಟಾ ಠಾ ಢಾ ಡಾಣ ತಿರ್ಸಿತ ಬರೋದು ನಮ್ಮನ ಕೀಬೋರ್ಡ್ ಅವತ್ತು ತಿರ್ತುಂಡು ಶಿವಳ್ಳಿ ಅವು ರಾಂಗ್ ಇಜ್ಜಿ ರಾಂಗ್ ಅತ್ತವ್ರ ಅಡ್ಲ ಒಂಜೆ ಅಡ್ಲ ಒಂಜೆ ಅವೆ ಕೆಲವುಂಡತೆ ತಾಳೆಗರ ಇಟ್ಲ ಒಯ್ತು ಬಿಡ್ಪೇರು ತಿರ್ತು ಮುಟ ಅಂದ್ ತಾಳೆಗರಿಟ್ಲ ಹೋಯ್ತು ಬಿಡ್ಪೇರ ತಾಳಗರಿಟ್ಟು ಅಂಚಿನ ಒಯ್ತು ಬಿಡ್ಪೇರು ಸೊ ನೋ ಪ್ರಾಬ್ಲಮ್ ಒಂದು ಇತ್ತ ನಮ್ಮ ಒಂದು ಸ್ಟ್ರಕ್ಚರಲ್ ಉಪ್ಪುನಾಗ ಒಂಜಿ ಅಂಚ ನಮ್ಮ ಗೆರೆಟ್ ಬರೆನಾಗ ಇಂಚ ಬರೆಪುನ ಅತ್ತಂದೆ ಅದರ್ವೈಸ್ ಲುಕ್ ಹಿಯರ್ ನೆಟ್ಟೆ ಬರೆದ ಉದ್ದಲ ಬೈದು ಮೀನಿಂಗ್ ಚೇಂಜ್ ಆಪುಜಿ ನಮ್ಮ ಚೇಂಜ್ ಆಪುಜಿ ನಂದು ಕ್ಯಾರಫುಲ್ ಸ್ವಲ್ಪ ಬೋಟು ಪಂಡ ಕೆಲವರ ಹ್ಯಾಂಡ್ ರೈಟಿಂಗ್ ದ ಮಿತ್ ಪೋಪುಂಡತೆ ಕೆಲವೆರ್ನ ಹ್ಯಾಂಡ್ ರೈಟಿಂಗ್ ಒಂಚೂರು ಚೇಂಜಸ್ ಉಪ್ಪುಣ ಅಂಚ ಚೇಂಜ್ ಏ ಪಾಪುಂಡು ಪನ್ಪೆಂದೆ ಇಂಚ ಬರೆದು ನಿಕುಲು ಇಂಚ ಮಲ್ತರಣ ಚೇಂಜ್ ಆಪುಂಡು ನೂ ಆಪುಂಡು ಇಂಚ ಮಲ್ತರಣ ನಿಕುಲು ನೂ ಆಪುಂಡು ಅಂಚ ನಿಕುಲು ಮಲ್ಪಂದೆ ಸಾರಿ ಕಾರಿ ನೇರ ಒಯ್ತಿತ್ತರಣ ನಾ ಆಪುಂಡು ಉನ್ನೇನೆ ಇಂಚ ಮಲ್ತರಣ ನಿಕುಲು ಡ್ರಾಲಾಯರ ಚಾನ್ಸ್ ಉಪ್ಪುಂಡು ಇಂಚ ಮಲ್ತರಣ ರಾವತ್ತು ಇಡೆಗೆ ಇಂಚನೆ ಕನತದು ಇಂಚ ಮಂತರಣ ಡ್ರಾ ಆಪುಂಡು ಡ್ರಾ ಅತ್ತು ಸಾರಿ ಗೊತ್ತಾಂಡತೆ ಟಾಟಾ ಡಾಡಣ್ಣ ಅಂಡ್ ನನ್ನದ ಅದೇ ತಾ ತಾದು ದಾದ ಬಂತಿಲ್ಲಮ್ಮ ತಳ್ಳು ದಾದೆ ಕಣ್ಣು ತಳ್ಳು ತಳ್ಳು ಓಕೆ ನಮ್ಮ ಕನ್ನಡದ ತಾನು ನೂಕುನಿ ತಳ್ಳು ಕನ್ನಡದ ತಾ ಈ ತಡಿ ಮೇಲೆ ಅದು ಬುರುಡು ಆಣತೆ ನೆಕ್ಸ್ಟ್ ಥಾಗದಾದ ಪಂಡೆ
ರಥ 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 ಹೆಂಚ ಬರೆಪ ನಮ ಇಂಚ ಬರೆಪ ರಥ ಗೊತ್ತಾಣತೆ ಪಕ್ಕದಾದೆ ದ ಧಾ ಪಂಡದಾದೆ ಬಿಲ್ಲು ಧನುಸ್ಸು ಬಿಲ್ಲು. ಧನುಸ್ಸು ಪಂಡ ದಾದ ಪಂತಯನ ಅರ್ಜುನನ ಒಂದು ರಡ್ಡು ನಮ್ನೆದ ಧನುಸ್ಸು ಇತ್ತಂಡು ಒಂಜಿ ಎದುರು ರಾಮನ. ಧನುಸ್ಸು ಒಂದು ಅವು ನೆಟೆ ತುಲೆ ನಮ್ಮ ಮಿಸ್ಟೇಕ್ ಮಲ್ತು ನೆಟೆ ರೌಂಡ್ ಪಾಡೇಣ ಸುರುಳಿ ಪಾಡೇಣ ದಾನೆ ಹಾಕೊಂಡು ಇಂಚ ಸುರುಳಿ ಪಾಡಣ ದಾನೆ ಹಾಕೊಂಡು ಓ ಹಾಕೊಂಡು ಓ ಓ ಸೊ ನೆಕ್ ಧನುಸ್ಸುಗು ಸುರುಳಿ ಇಜ್ಜಿ ಖಾಲಿ ಧ ಮಲ್ಲ ಧ. ಒಂದು ರಾಮನ ಧನುಸ್ಸು ಮುಂದೆಕ್ ಇಂಚ ಬರೆದು ಒಂದು ತಿರ್ತ ತೂಪುನ ಸಾರಿ ಮಿತ್ತು ಉಲ್ಟಾ. ನಾನ್ ಒಂದು ಧ ನಾ ಇಂಚ ಬರೆಪರೆ ತಾತ ದಾದ ನ ಉಲ್ಟಾ ಇರ್ತಾನೆ. ನಾ ಪಂಡ ದಾದೆ ಪಂತೀನಿ ನಾನು ನಲಿ ನಡೆ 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 ಅಪಗದಾನೆ ಹಾಕೊಂಡು ಇಂಚ ನಮ ನಡಪುದು. ಹಾ ಒಂದು ರಡ್ಡು ಕಾರು ಗೊತ್ತಂಡತೆ ಓಕೆ ನಮ್ಮ ಪುರಾಣಿದ ಕ್ಲಾಸ್ ಓ ತಾಲ ದಾಲ ಒಂದೇ ಲೈನ್ ಬರಡತ ಮೂಜಿಲ ಅಂದೆ ಅಂದೆ ಒಂದು ಮೂಜಿ ಲೈನ್ ಬರೆಪುನ ಅವತ್ ತಾತ ಒಂದು ಧ ಮಿತ್ತು ಮುಟ ಪೋಪುಂಡು ಸಾರಿ ನಾಗತ್ತೆ ಕೇಳಿ ನಿಕಲು ಅದಕ್ಕೆ ತಾತ ನಾ ಕರೆಕ್ಟ್ ಒಂದು ಇಂಚ ಕರೆಕ್ಟ್ ಅಂಚ ಓಕೆ ಕರೆಕ್ಟ್ ಒಂದು ಅಂಚನೆ ಬೊಕ್ಕಂಜಿ ಒಂದು ದ ಬೊಕ್ಕ ತ ಬೊಕ್ಕ ತೋಜುಂಡ ಯಾನ್ ಬರೆಪುನ ನೆಟೆ ಬರೆವಡ ಸ್ಮಾಲ್ ದ ಹಾ ಅತ್ತ ತೋಜಿ ನಮ್ಮ ತಿರ್ತ ಓ ಸಾರಿ ತಿರ್ತ ತೋಜಿ ತೋಜ ಇದು ಚೂರ್ ತಿರ್ತ ಮನ್ ಆಂಗಲ್ ಇಂಕ ಬಂದ್ಪಡ ಒಂದು ಎಲ್ಲಿ ತ ಗೊತ್ತಾಡತೆ ಓಕೆ ದೆಪ್ಪುವೆ ಥ್ಯಾಂಕ್ ಯು ಓಕೆ ಕ್ಲಿಯರ್ ಆಡತೆ ಪೂರ ಜನಕ್ಲ ನೆಕ್ಸ್ಟ್ ನಮ್ಮ ಪಾಪ ಬಾ ಮಮ್ಮ ಐ ಬೊಕ್ಕ ನೆಕ್ ಗುಣಿತಾಕ್ಷರಕ್ಕೆ ಪೋಯತೆ ಅತ್ತಿತ್ತನೆ ಓಕೆ ಗುಣಿತಾಕ್ಷರ ಬೊಕ್ಕ ಮನ್ಪುಗತ ಅತ್ತೆ ಪಾತಿ ಪಾಪ ಬಾಬಮ್ಮ ಪಾಪ ಬಾಬಮ್ಮ ನನ್ನ ಕಲ್ಪ ಓಡತೆ ಅಂತ ಇತ್ತೆ ಪಾಪ ಬಾಬಮ್ಮ ಕಲ್ಪವೈತೆ ಸುನೋಡ್ ಬೊಕ್ಕ ಪೋಯಿ ಲಾಸ್ಟ್ ಒತ್ತಾಕ್ಷರ ಬೊಕ್ಕ ಗುಣಿತಾಕ್ಷರ ಓಕೆ ನೆಕ್ಸ್ಟ್ ಪಾಪಂಡ ಪರಮೇಶ್ವರ ಪರಶಿವ ಬೊಕ್ಕ ಎಂಚಿನ ಪನೊಲಿ ನಿಕ್ಲೆಗ್ ಪರಶಿವನೇ ಲಿಂಗ ಶಿವನ ಲಿಂಗ ಪರಮೇಶ್ವರ ನೆಕ್ಸ್ಟ್ ಒಂದು ಪರಮೇಶ್ವರ ದಾಯ ಪಂಡೆ ಪಂಡ ಶಿವನ ಲಿಂಗ ಒಂದು ಲಿಂಗ ಲೆಕ್ಕ ತೋಜುಂಡು ಅತೆ ಐ ಕಾಣ ಲಿಂಗ ಅಂದ್ರೆ ನಾಮ ಇಜ್ಜೈಕ್ ಕಾಲಿ ಒಂಜಿ ಶಿವನ ಲಿಂಗದ ಲೆಕ್ಕ ತೋಜುಂಡು ಅದೇ ಐಕ್ ಪರಮೇಶ್ವರ ಪ ಓಕೆ ಒಂದು ಪ ನೆಕ್ಸ್ಟ್ ಒಂದು ಪ ಓಕೆ ನೆಕ್ಸ್ಟ್ ಒನ್ ಪ ಪರಮೇಶ್ವರ ಫ ಫಾಗ್ ಇಂಚನೆ ಲಿಂಗ ಉಂಡು ಆಂಡ ಫಲ ನೆಟೆ ಒಂಜಿ ಫಲ ವಸ್ತುಲೇನು ಪುರ ದೀತರ್ನಿಕುಲು ಒಂದು ಫಲ ಗೊತ್ತಾಂಡೆ ಪಾಪ ಅಂಡ್ ಒಂದು ದಾದೆ ನನ್ನ ನೆಕ್ಸ್ಟ್ ಪಾಪ ಬಾ ಬಾ ಬರೆಪುನೆಂಚ ಬಾ ಪಂಡ ಬಂಡಿ ನೆಟೆ ಒಂಜಿ ಚಕ್ರ ಉಂಡು ಐಡ್ದೊಕ್ಕ ಐಕ ಒಂದು ಒಂಜಿ ಬಂಡಿ ಏನಲ್ಲ ಮೂಲೊಂಜಿ ಚಕ್ರ ಉಂಡು ಮೂಲೊಂಜಿ ಚಕ್ರ ಉಂಡು ಒಂದು ಪೂರ ಒಂಜಿ ಬಂಡಿ ನೆಟೆ ಕುಲೊಂದು ಪೋಂದುಲ್ಲ ನಮ್ಮ ಅಂಚ ಓಕೆ ಆಂಡ ನೆಟೆ ಚಕ್ರ ಇಜ್ಜಿ ನಾನು ಪನ್ಯ ಓಕೆ ಒಂದು ಬಾ ಶಿವಲಿ ಅವು ಕ್ಲೋಸ್ ಉಂಡೆ ಓ ಒಂದು ಇಂಚನೆ ಸುರುಳಿ ಬರ್ತದೆ ಅಥವಾ ಸುರುಳಿ ಕ್ಲೋಸ್ಡ್ ಉಂಡೆ ಅತ್ ಓಪನ್ ಅಂಚ ಓ ಒಂದು ಕ್ಲೋಸ್ ಅಂಡ್ ಕ್ಲೋಸ್ ಇಂಚ ನೋ ಪ್ರಾಬ್ಲಮ್ ಓಕೆ
there is a ಸುರುಳಿ ಮುಲ್ಪೊಂಜಿ ಕಣ್ಣುಂಡು ಬೊಕ್ಕ ಬ ಅಂಡೆ ಐಡ್ ಬೊಕ್ಕ ಭಾ ಭಾಗೆಂಚಿನೊಂಡು ಭುಜ ಎಲ್ಲ ಒಂಜಿ ರಡ್ಡು ಭುಜ ಅಂದೆನ್ನಲೆ ಒಂಜಿ ಮಲ್ಲ ಭುಜ ಒಂಜಿ ಎಲ್ಯ ಭುಜ ಗೊತ್ತಾಡೆ ಓಕೆ ಐಡ್ ಬೊಕ್ಕ ನಿಕ್ಲೆಗೆ ಅನ್ ಪನೋನಿತ್ತೆ ಮಾ ಮಾಗ್ ಓಂ ಬರೆನಗ ಮಾ ಬರೆ రెండు ಪಂತ್ ಜ ಎಂಚ ಬರೆ ಪುನಿಂದು ಐಕ್ ಕಾಲಿ ಓಮುದ ಬೀಳ ಉಂಡತೆ ಅವು ನಮ್ಮ ಓಮುಗು ಓಮಿಯ ಕಡ್ದೆ ತೊಂದ ಈ ಉಂದೇನು ಇತ್ತೆ ಬರೆಪ ಒಂದು ಮಾ ಅದು ಒಂಜಿ ಮಿತ್ತೆ ಒಂಜಿ ಪೋಯರುಂಡು ಲಾಸ್ಟ್ ಟೈಲ್ ಉಂಡತ ಟೈಲ್ ಅಂತ ಮಿತ್ತು ಬೋಡು ಒಂಚೂರು ಕುಟ್ಟಿ ಉಂಡತ ಮಿತ್ತಿ ಇರ್ಪನ್ಪನು ಓಮುದ ಮಿತ್ತ ಉಂದುವ ಇಂಚನ ಅಂತ ಮಿತ್ತು ಬೋಡು ಅವು ನೋ ಪ್ರಾಬ್ಲಮ್ ಇರೆಗ್ ನೆಕ್ಟ್ ಬರೆನಗ ಇಂಚಲ ಬರೆವಲಿ ಅವರಸ ಇಂಚಲ ಬರೆವಲಿ ಓಕೆ ನಮ್ಮ ಓಮುಗ್ ಬೊಕ್ಕ ನಮ್ಮ ಮುರಳಿದ ಕಿರೀಟ ಪಂತತೆ 5 ಇಂಚ ದಿಯಣ ನಮ್ಮ ಓಂ ಮೂ ಮೂ ಉಂದು ಮೂ ಓಕೆ ನಮ್ಮ ಅವು ಪುರ ಇಜ್ಜಿ ಕಾಲಿ ಇತ್ತೆ ಕಾಲಿ ನಂಗೆ ಉಪ್ಪುನಿ ಒಂದು ಮಾತ್ರ ಗೊತ್ತಾಡೆ ಮಾ ಗೊತ್ತಾಡತ್ತೆ ಪುರ ಜನಕ್ಲ ಎಂಚಿನ ಗೊತ್ತಾಯ್ತು ನೆಟ್ಟು ಅವೇನು ಇದು ಪಾಪ ಬಾಮ ಐನೊಂದು ಮೂಜಿ ಲೈನ್ ಪಾಡುವ ಲೈನ್ ಬರೆಯೋಡ ಸರಿ ಸರಿ ಬರೆ ಮಾತಲ್ಲ ಯಾ ಅಂಡ ಫಾರ್ ಎಕ್ಸಾಂಪಲ್ ಅವು ಭಾ ಮನ್ನಾಗ ಅಂದ್ರೆ ಒಂದು ಮಿತ್ತ ಮುಟಲ ಪೋದು ತಿರ್ತು ಬರ್ತದ ಒಂದು ಪಾ ಯಾ ದಟ್ಸ್ ಗುಡ್ ಪರಮೇಶ್ವರ ಅವು ಈಕ್ವಲ್ ಬೋಡ ಅವು ವಿಡ್ತ್ ಒಂದು ಉಪ್ಪಡು ದಾಲ ನೋ ಪ್ರಾಬ್ಲಮ್ ನಮ್ಮ ಇರು ತಾರಿಗೇಟ ಕ್ಲಿಯರ್ ಪಾರಿಂದ ಮೋಹನಣ್ಣ ಒಂದು ಇಂಚ ಬರೆದಿಪ್ಪೇರು ಪಾ ಓಕೆ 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 ಗೊತ್ತಂಡೆ ಉದ್ದಡ್ ಬರೆದಿಪ್ಪೇರು ಆಂಡ ನಂಕಿತ್ತ ಒಂಜಿ ಸ್ಟ್ರಕ್ಚರ್ ಕೊಡ್ತೇರು ಐಟ್ ನಮ್ಮ ಈಕ್ವಲ್ ಉಂಡ ಅಂದಾಯ್ತು ಐಟ್ ಅಂತಾರೆ ಈಕ್ವಲ್ ಕೊಡ್ತೇರು ನಿಮ್ಗೆ ನೆಕ್ಸ್ಟ್ ಒಂದುವೆ ಇಂಚ ಮಲ್ತಾರಣ್ಣ ದಾನೆ ಹಾಪುಂಡು ಮೂಜಿ ಲೈನ್ ಫಾಗ್ ದಾನೆ ಮನ್ಪುವ ಇಂಚ ಪೋದು ಸೇಮ್ ನೆಕ್ಕೊಂಜಿ ಸುರುಳಿ ಒಂದು ಇಂಚ ಬರೆಯನಾಗ ಸೇಮ್ ಹೈಟ್ ಓಕೆ ಗೊತ್ತಾಂಡೆ ಬೊಕ್ಕ ಭಾಗ ಸಾರಿ ಫಸ್ಟ್ ಗೆರೆ ಪಂಡೆಟ್ ಅಂತ ಅಂದ್ ಒಂಜಿ ಸುರುಳಿ ಇಂಚ ಸುರುಳಿ ಪಾಡ್ದು ಒಂದು ಬಾ ಬಾ ಆಡತೆ ಬೊಕ್ಕೊಂಜಿ ಉಂದೆಕ್ ನೆತ್ತ ಒಂಜಿ ಭುಜ ಎಲ್ಯ ಒಂಜಿ ಭುಜ ಮಲ್ಲ ತುಲೆ ಈ ಭುಜ ಮಿತ್ತು ಬಾರೆಜ್ಜಿ ಈ ಭುಜ ತಿರ್ತಿಯಪ್ಪುನಿ ಗೊತ್ತಾಂಡೆ ಬೊಕ್ಕ ಮಾ ಬರೆನಾಗಲ್ಲ ಅಂಚೆನೆ ಮಾ ಮುಲ್ತು ದೆತ್ತೊಂಡಾರಂಡ ಇಂಚ ಪೋದು ಇಂಚ ಉಂಟುಂಡು ಕ್ಲಿಯರಾ ಮಧ್ಯದ ಲೈನ್ ಮುಟ್ಟ ಬಡ್ಜಿ ಬೀಲ ಮಧ್ಯದ ಲೈನ್ ಮುಟ್ಟ ಬೊಡ್ಚಿ ಪೋಡೊಂದು ಇಜ್ಜಿ ಮಲಯಾಳ ಮಾಡಂಚೆ ಲೈನ್ ಉಂಡು ಆಡೆ ಮುಟ್ಟ ಉಂಡು ಮಿತ್ತು ಮುಟ್ಟಲ ಉಂಡ ಓಕೆ ನೋ ಮಧ್ಯ ಮುಟ್ಟ ಮಧ್ಯಮುಟ್ಟ ಉಂಟು ಶಿವಳ್ಳಿ ಅವು ಮಧ್ಯಮುಟ್ಟ ಉಂಟು ಮಧ್ಯಮುಟ್ಟ ಉಂಟು ಅವು ನಮ್ಮವರ ಒಂದು ತೊಜಪಗನೆ ನಮ್ಮನ್ನ ನೆತ್ತ ಪ್ರಿಂಟ್ ಆಕ್ಚುಲಿ ಸೊ ದಟ್ ಜನ ಓಕೆ ಒಂದು ಇತ್ತು ಸೇವ್ ಓಕೆ ನಮ್ಮ ಇಂಚ ಬರೆಯಣ್ಣ ಮಾ ಚಾಲಕ ತೋಜುನತೆ ಇಜ್ಜಿ ಐಕೆ ಪನ್ಪು ನೀರು ಮಿತ್ತು ಬತ್ತರಣ ಚಾ ಹಾಪುಂಡವು ಮಿತ್ತು ಬರೋಡ್ಜಿ ಮಿತ್ತಿಜ್ಜಿ ಹಾಫ್ ಇತ್ತೆ ಓಕೆ ಗೊತ್ತಾಣತೆ ಒಂದು ಪೂರ ಜನಕ್ಕೆ ಅರ್ಥಾಂಡೆ ಪಾಪ ಬಾಬಮ್ಮ ಗೊತ್ತಾಣತೆ ಪೂರ ಜನಕ್ಲ ಧ್ಯಾನ್ ದರ್ಶ್ ಯಾರು ಶೇರ್ ಮಲ್ಪೆ ಒಂಜಿ ಶಿವಳ್ಳಿ ಓಕೆ ಓಕೆ ಮನ್ಪ್ಲೆ ಒಂದು ದೆಪ್ಪು ಏನ ಮಲಯಾಳಿ ಮೋಹನ ಒಂದು ತೋಜುಂಡತೆ ಶೇರ್ ತೋಜುಂಡತೆ ತೋಜುಂಡು ಭಾಸ್ಕರ ತೋಜುಂಡು ಓಕೆ ತೋಜುಂಡು ತಾ ತಾ ದಾ ಧ ನ ಧಾ ತುಲೆ ಮುಲ್ಲುಂಡು ತಾ ತುಲೆ ಮೂಜಿ ಲೈನ್ ಗ್ಲ ಸೇರ್ದನೆ ತಾ ಗೊತ್ತಾಡ ಅಡ್ದೊಕ್ಕ
ಥ ರಥ ದಾಪಿಲೆ ದ ಹ್ಮ್ ದ ದ ದಪ್ಪುನಿ ಓಕೆ ದಪ್ಪನೆ ಐದಕ್ಕ ಧ ಧರ್ಮಸ್ಥಳ ಐದಕ್ಕ ನ ಓಕೆ ದಾದನ ಐದಕ್ಕ ಪ ಪರ್ದು ಪ ಫ ಫಲವಸ್ತುಲು ಬ ಬ ಬಂಡಿ ಭ ಬೊಕ್ಕ ಭ ಭುಜ ಮ ಮ ಮಾ ಮಿತ್ತು ಇದನ್ನಿಟ್ಟು ಅಂದು ಮಾ ಒಂಚೂರು ಮಿತ್ ಆಡೆ ಮುಟ್ಟುಂಡು ನಡು ಅಟ್ಟೆಲ್ಲ ಕೊಡ್ತಾರೆ ನೋ ಪ್ರಾಬ್ಲಮ್ ಎಸ್ ನೆಟ್ ಬಾ ಮಾತ್ರ ಒಂದು ನಡುಟುಂಡು ಬಟ್ ಯಾ ಅವು ಅಂಚನೆ ಬರ್ಪನೆ ಅಂದೆ ನಿಕ್ಲೆಗ್ ತಾಳೆಗರ ಇಟ್ಟು ತುಯಾರೆ ಪೋಯಾರಣ ಬಾನ್ ಈತ್ ಲಾಯಕ್ ಇಂಚ ಬರೆ ದಿಪ್ಪುಜರಿ ಇಂಚ ಎನ್ನ ಒಂದು ಸ್ಕ್ರೀನ್ ತೋಜುಂಡ ತೋಜುನ ಇಂಚ ಬರೆ ದಿಪ್ಪುವೆರು ಅವು ಅವು ಇಂಚ ಅಕ್ಷರ ಅಕ್ಷರ ಐಕೆ ಇತ್ತ ಯಾನ್ ಪನ್ಪುನ ನಿಕ್ಲೆಗ್ ಒಂಜಿ ವೇಳೆ ಒಂಜಿ ಚೂರು ಅಂಚಿಂಚಾಂಡಲ್ಲ ಯಾನ್ ತಿದ್ದಂದೆ ನಿಕಲು ಅಸೈನ್ಮೆಂಟ್ ಕಡಪುಡ್ನಾಗ ಅಂಚನೆ ಮಲ್ತ್ ಕೊರ್ಲೆಂದು ಪನ್ಪುಂದ ಪಂಡಾಯ್ಟ್ ಒಂಜಿ ಸ್ಟ್ರಕ್ಚರ್ ಇತ್ತೆ ಮಲ್ದೇರತೆ ನನ್ನ ದುಂಬುಗ ಅಂಚನೆ ಫಾಲೋ ಮಲ್ಪುಗ ಅಂದ್ಬೋಡ ಅದ್ ಮಲ್ಪುನಿ ಅದರ್ವೈಸ್ ನಿಕಲು ಎಂಚಿನ ಬರೆಂಡಲ್ಲ ರಾಂಗ್ ಅತ್ತಾವು ಆಕ್ಚುಲಿ ಅವೇ ದಾಯಪಂಡ ಒಂದು നമ്മുടെ ಯುನಿಕ್ ಕೂಡಿಜ್ಜತೆ ಅದು ಬರೇನೆ ಅಂತ ಬಟ್ ಲೆಟ್ಸ್ ಫಾಲೋ ದಿಸ್ ತುಳು ಅಕಾಡೆಮಿ ಕರೆಕ್ಟ್ ತುಳು ಅಕಾಡೆಮಿ ದಕ್ಕಲು ಒಂಜಿ ಸ್ಟ್ರಕ್ಚರ್ ಅದ್ ಮಲ್ದೇರತೆ ಐಕ್ ಬಡದು ನಮ್ಮ ಪರ್ಫೆಕ್ಟ್ ಅದೈನೆ ಫಾಲೋ ಮಲ್ಪುನಿ ಆತೆ ಅತ್ತಂದೆ ಅದರ್ವೈಸ್ ಯು ಕ್ಯಾನ್ ರೈಟ್ ಬಾ ಲೈಕ್ ದಿಸ್ ಆಲ್ಸೋ ಮಾ ಮಾ ಎಂಚ ಬರೆಪೇರು ಪಂಡ ಇಂಚ ಪೋದು ಇಂಚ ಬರೆಪೇರು ಮಾ ತಾಗಾವೇರು ನೆಟ್ ನಮ್ಮ ವೈಟ್ ತಾಳೆಗರಿಟ್ಟು ಪೂರ ಇಂಚ ತಾಗುಂಡು ಇಂಚಪ್ಪುಂಡು ಮಾ ಅವು ಬೊಕ್ಕ ಬೆತ್ತ ಇದೆ ಕನ್ನಡ ತುಯಾಡಲ್ಲ ಕನ್ನಡ ಹಿಂದಿ ಇಂಗ್ಲಿಷ್ ಮತ್ತೆ ಬೇತೆ ಬೇತೆ ಫಾಂಟ್ ಉಲ್ಲತೆ ಸ್ಟ್ರಕ್ಚರ್ ಸೇಮ್ ಇಪ್ಪುಡು ಬಟ್ ಒಂತ ಆಯ್ತ ಬೀಲ ಕೊಂಬು ಪೂರ ಉದ್ದ ಬಟ್ ನಾವು ಕಲ್ಪನಾಗ ಒಂದೇನು ಫಾಲೋ ಮಲ್ತು ಇಂಚೆನೆ ಕರೆಕ್ಟ್ ನನ್ನ ಬರೆನಾಗ ನಮ್ಮ ಒಂಚೂರು ಕರೆಕ್ಟ್ ಫಾಲೋ ಮಲ್ತೊಂದು ಪೋಯಿ ಓಕೆ ಯಾನ್ ಸ್ಟಾಪ್ ಈ ತುಳು ಅಕಾಡೆಮಿ ಬುಕ್ ನಮ್ಮ ಉಂಡಾ ಅಂದ್ ನಮ್ಮ ಶೇರ್ ಮಲ್ದುಂಡು ಉಂದುವೆ ಶೇರ್ ಮಲ್ತದ ಬಟ್ರೆ ಕೂಡ ಕಡಪುಡುಗ ತೊಂದ್ರೆ ನನ್ನ ಕುಡೋರ ಕಡಪುಡುಗ ಮಲ್ಲೆ ಜನ ಯಾ ಬರೆಕನ ಓಕೆ ಒಂಜಿ ನಿಮಿಷ ಒಂದು ಸ್ಟಾಪ್ ಒಂದು ತೊಜಪಾಡೆ ಹೊರ ಬಿಡ್ಚತೆ ಯಾರಲ್ಲ ಒಂದು ಮಲ್ಪಾರೆ ನೆಕ್ಸ್ಟ್ ಅಂದೆ ಯಾನ ಮಲ್ಪೆ ಬಕ್ಕ ತುಕ ಓಕೆ ಓಕೆ ಮಲ್ತಂಡು ಬಕ್ಕ ತುಕ ಓಕೆ ಸರಿ ಅಂದೆ ಯಾ ಬರೆವಡ ಪೂರು ಜನ ರೆಡಿ ಉಲ್ಲರತೆ ಯಾ ಪಂಡ ಇಂಚ ಯಂತ್ರ ನಮ್ಮ ಪೊಕ್ಕಡೆ ಯಂತ್ರ ಚರಕ ನೆನ್ಲೆ ಚರಕಡೆ ನಮ್ಮ ನೂಲ್ ದೆಪ್ಪುವತೆ ಅಂಚ ನೆನ್ಲೆ ನೆಟೆ ನೂಲ್ ಬರೋಂದುಂಡು ಒಂಥರ ಯಂತ್ರ ಲೆಕ್ಕ ಇಂಚ ಓಕೆ ಮೂರು ಲೈನ್ ಓಕೆ ಮೂರು ಲೈನ್ ಪಂಡ ಮೂಜು ಲೈನ್ ಬರೆಯೋಡ ಶೂರ್ಲಿ ಮಿತ್ತಿಡ್ದು ಒಂದು ಲೈನ್ ಪಾಡ್ದು ಬಿಡ್ ಲೈಕ್ ಉದ್ದು ಬರೆಯೋದು ಪೋಲಿ ರೇಡಿ ಲೈನ್ ಪ್ರತಿ ಅದು ಬೆಟರ್ ಆಗ್ತದೆ ಉದ್ದು ಮಿತ್ತಿಡ್ದು ಬೋಲ್ಡ್ ಓಕೆ ಓಕೆ ಆಚಾ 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 ಓಕೆ ಒಂದು ರಾ ಪಂಡ ರಂಗೋಲಿ ಇಂಚಿರ್ದಿಂಚ ಪೋಪುನಿ ನೆಟೆ ಒಂಜಿ ಸುರುಳಿ ರಾ ಓಕೆ ಗೊತ್ತಂಡೆ ಓಕೆ ನೆಕ್ಸ್ಟ್ ಲಾ ಪಂಡ ನಮ್ಮ ಲಾನೆ ನಮ್ಮ ಕನ್ನಡ ಲಾ ಬರೆಪತ್ತೆ ಲಾ ಬೊಕ್ಕ ವಾದ್ಯ ನಮ್ಮ ವಾದ್ಯ ವಾಲಗ ಅಂತ ಬಂದ್ಪತ್ತೆ ನಮ್ಮ ಎಲ್ಲಿಯಪ್ಪನ ಕಲ್ತೊಂದಿತ್ತತೆ ಶಾಲೆಡ್ ವಾ ಇಂಚ ಮಿತ್ತು ಪೋದು ಇಂಚ ಪೋದು ಇಂಚ ಒಂದು ವಾ ನಮ್ಮ ಅವೇನೆ ಎಕಡ್ತಲೆ ನಮ್ಮ ಇನ್ನೇನ ಗಾ ಉಲ್ಟಾ ಉಲ್ಟಾ ಅವು ಗಾ ಹಾಪುಂಡು ಒಂದು ಗಾತ್ ವಾನ್ ಆಕ್ಚುಲಿ ಚೂರು ವಾಲಗದ ಲೆಕ್ಕ ತೋಜುನ ಇಂಚ ಉರ್ಪೆ ಒಂದು ನಿಗ್ಲ ಬಾಯಾಣ ನೆಟೆ ಇಂಚ ವಾಲಗದ ಲೆಕ್ಕ ಉರಿಪೆರೆ ಆಪುಂಡು ಓಕೆ ವಾ ಅಂಡತೆ ನೆಕ್ಸ್ಟ್ ಎಂಚಿನೆ ಮೂರು ಸುರುಳಿ ಪಾಡೊಡೆ ಪಾಡ್ಚಿನದಾನೆ ಆಪುಂಡು ಗಾ ಆಪುಂಡು ಸುರುಳಿ ಪಾಡೊಡು ಐಕ್ ಓಕೆ ಒಂದು ಎಂಚಿನಾಂಡೆ
ಯಾ Kerala. ವಾ ಶಾಡ್ ನನ್ನ ತಾತ ಮುಲ್ಟಿಶ ನೆಕ್ಸ್ಟ್ ಪಟ್ಟೇಶ ಆ ಶಾಗ್ ನಮ್ಮ ಎಂಚಿನ ಪಂಡ ನಮ್ಮ ಪಾಶ ಅಂತ ಅನ್ಪ ಪಾಶ ಎಂಚ ಪಾಶ ತುಲೆ ಶಿವನ ಪಾಶ ಒಂದು ಶಿವನ ಪರಶಿವದ ಪಾ ಐಡಿದ್ ಬೊಕ್ಕ ಶಿವನ ಪಾಶ ನೆಟ್ಟೆಡ್ದು ಒಂಜಿ ಇಂಚ ಕನಪು ಗೊತ್ತಂಡೆ ಒಂದು ಪಾತುಲೆ ಇಂಚನೆ ಪಾತ ಲೆಕ್ಕನೆ ಬರೆಪುನಿ ಅಲ್ಪ ಉಂತ ರೆಜ್ಜಿ ಐಡ್ದೆ ಸುರುಳಿ ಕನತದ ಇಂಚ ಮಲ್ಪುನಿ ಪಾಶ ಓಕೆ ಅರ್ಥ ಅಂಡ ನೆಕ್ಸ್ಟ್ ಸಾ ಸಾನ್ ಎಕಡೆ ಅನ್ ಉಚ್ಚು ಬಂತೈತೆ ಉಚ್ಚುಗು ಸಾಟನ ಗದಾದೆತ್ತಂಡ್ ಕಣ್ಣಿತ್ತಂಡ್ ನನ್ನ ನೆಕ್ ಕಣ್ಣಿಜ್ಜಿ ಈ ಕಣ್ಣಿಜ್ಜಂದನ ಉಚ್ಚುಂದು ಸರ್ಪ ಒಂದು ಉಚ್ಚತ್ತೊಂದು ಸರ್ಪ ಗೊತ್ತಂಡೆ ಇನ್ನೇನು ಇಂಚಲ ಬರೆಯವಲಿ ಇಂಚ ಬರೆಯದು ಇಂಚಲ ಬರೆಯವಲಿ ಸಾಧಾರಣ ಈ ಲೆಕ್ಕ ಉಂಟು ಅಂದಾಜು ಈ ಎತ್ತವು ಈ ಒಂದು ಇಡೇ ಮುಟ್ಟ ಬರ್ಬೋದು ನಂಗೆ ಈಗ ಎಂಚಿನ ಮಲ್ಪ ಒಂಜಿ ಕಣ್ಣು ಕೊಡ್ತಾನ ಲೈನ್ ಮಾತ್ರ ಲೈನ್ ಇದು ಮಾತ್ರ ಮತ್ತೆ ಅವತ್ತು ಓಕೆ ಒಂದು ಸಾತಂಡ ಸಾ ಗೊತ್ತಂಡತೆ ಸಾ ಪಂಡದಾದೆ ಸರ್ಪ ಬೊಕ್ಕದಾದ ಉಂಡು ಎನ್ನ ಗೆರೆ ಪಾಡೋಡ ತೋಜುಂಡತೆ ಹಾ ಪಂಡ ನಮ್ಮ ಒಂಜಿ ಹರಿವಾಣ ಅನ್ನು ಪನ್ಕ ಹಾ ಇಂಚ ಗೊತ್ತಂಡೆ ಹಾ ಹರಿವಾಣ ಹಾ ಇಜಿನ ಬೇತೆಂಚಿನ ನಂಕ ಹಾಕ ಪನೊಲ್ಲಿ ನೆಕ್ ಹಪ್ಪಳ ಅಡಿಗೆ ಸುರುಳಿ ಪಾಡ್ಲ ಇಂಚ ಹಪ್ಪಳ ರೆಡ್ ಹಪ್ಪಳ ಜಾಯಿಂಟ್ ಆಗ್ತದೆ ರೆಡ್ ಹಪ್ಪಳ ಇಂಚ ಉಂಡು ರೆಡ್ ಹಪ್ಪಳ ಉಂಡು ಮುಂದೆ ನಂಜಿ ಬಟ್ಟ ಓಕೆ ಆಡ ಹಪ್ಪಳ ಲೈನ್ ಮಾಡೋಡ್ಚಿ ಹಪ್ಪಳ ಉಂಡು ಉಂಡದು ಅದೇ ಹಾ ಬೊಕ್ಕದ ಅದೇ ಲಾಗ್ ಎಂಚಿನ ಲಾ ಪಂಡ ನಮ್ಮ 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 ಮೀನು ಬತ್ತೆರೆ ಗಾಳ ಬಡ್ಪು ಜನ ಐಕೆಂಚಿನ ನಮ್ಮ ಒಂಜಿ ಹುಕ್ಕು ಪಾಡು ಜನ ಅಂಚನೆ ಲಾಳ ಗಾಳ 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 ಅವಳ ಬರೆಯುದಲ್ಲ ಲಾ ಹೌದು ಅವಳ ಲಾ ಗೊತ್ತಾಯ್ತಾ ನೆಕ್ ಕಣ್ಣುಂಡು ಕಣ್ಣು ಪೋದು ಇಂಚ ಬರೆದು ಇಂಚ ಬರೆದು ಇಂಚ ಬರೆದು ಇಂಚ ಬರ್ಪುನಿ ಒಂದು ಲಾ ಓಕೆ ಒಂದು ನಮ್ಮ ಯಾರಾಳ ಒಂದು ಪುರಾಂಡ್ ಯಾರಾಳ ವಾಶ ಶಸಹಳ ಮುಟ್ಟಾಂಡ್ ವಾ ಉಂಡತೆ ವಾ ಉಂಡತೆ ವಾ ಆಯ್ತಾ ಸೆಕೆಂಡ್ ಇದ್ದ ಗ್ಯಾಪ್ ಅಂತ ಕಡಿಮೆ ಉಂಡಾಯ್ತು ಇರ್ತೀವಲ್ಲ ಗೊತ್ತು ಉದ್ದ ಉದ್ದ ಬಿಡ್ತೇವೆ ಅಂದ ಅಂದ ಭಾಸ್ಕರ ನಾವು ನೆಟ್ಟೆ ಇಂಚ ನಮ್ಮ ನಾನು ಎಕಡೆ that's okay that's okay just you can do that ಆ ಮುಟ್ಟ ನಲ್ಲಂತೆ ಮುಟ್ಟ ಆಯ್ತಾ ಇಂಚಲ ಬರೆಯವಲಿ ಓಕೆ or you can write ಅಂಚ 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 ಅವು ನಂಕಿತ್ತೆ ಕೊರ್ತು ನೆಟ್ ನಮ್ಮ ಅದರ್ವೈಸ್ ನಮ್ಮ ಆತ ಎಂಚಲ ಬರೆಯವಲಿ ನೋ ಪ್ರಾಬ್ಲಮ್ ದಿಸ್ ಇಸ್ ಕರೆಕ್ಟ್ ಒನ್ ಟು ಎಸ್ ಇಂದುಲ ಕರೆಕ್ಟ್ ಓಕೆ ಸಾ ಪನ್ಲೆವರ ಸಾನೆ ನೇ ಸಾ ಇರೆಗ್ ಸರ್ಪದ ಲೆಕ್ಕ ಉಂಡು ಆಂಡ ಸರ್ಪದ ಈ ಸಾಕು ಕಣ್ಣಿಜ್ಜಿ ಕಣ್ಣಿಜ್ಜಲ್ಲ ಸರ್ಪದ ಜಿಡೆದೆರ್ತದಂಡ ಇಂಚ ಉಂಡು ಇಂಚ ಸಾ ಸರ್ಪ ನೆಟ ಬೀಲ ಉಂಡು ಬೀಲ ಮಿತ್ತು ಮುಟ್ಟ ಪೋತುಂಡು ಒಂದೇಟ ಡಾಕ್ಯುಮೆಂಟ್ ಬೀಲ ಮಿತ್ತು ಮುಟ್ಟ ಪೋತುಂಡು ಅತೆ ನೇ ನಮ್ಮ ಸರ್ಪದ ಇಂಚ ಇಂಚ ಇತ್ತನ ಇಂಚ ತೋಜುಂಡತೆ ವಿ ಲೆಕ್ಕ ಆಯ್ತು ಬೀಲ ಡಾಕ್ಯುಮೆಂಟೆಡ್ ಮಿತ್ತು ಮುಟ್ಟ ಉಂಡು ಮೂಜಿ ಲೈನ್ಗಳ ಎಂಚಿನ ಬೀಲ ಒಂದು ಲೈನ್ ಸಾ ಸಾ ಮಿತ್ ಓ ಇಡೆಗ ಇಂಚ ಯು ಕ್ಯಾನ್ ರೈಟ್ ದಿಸ್ ಆಲ್ಸೋ ನೋ ಪ್ರಾಬ್ಲಮ್ ಅಂಚಲ ಬರೆಯವಲಿ ಇಂಚಲ ಬರೆಯವಲಿ ಆಂಡ ನಿಕಲ್ ತಾಳೆಗರಿಟ್ಟು ತೀಯರ ಪಾರಣ ಸಾ ಎಂಚಪ್ಪುಂಡು ಗೊತ್ತುಂಡೆ ಇಂಚಪ್ಪುಂಡು ಇಂಚನೆಪ್ಪುಂಡು ಇಂಚಪ್ಪುಂಡು ಚೂರೇ ಮಿತ್ತುವುದು ಇಂಚಲಪ್ಪುಂಡು ಜನಕ್ಕೆ ಎಕ್ಸ್ಪರ್ಟ್ ಉಳ್ಳೇರು ನಮ್ಮ ತಾಳೆಗರಿತ ಎಂಚಂಡು ಜನಕ್ಕೆ ಅಕ್ಕ ಕರೆಕ್ಟಾ ಸರಿ ಸರಿ ಓಕೆ ಯು ಕ್ಯಾನ್ ರೈಟ್ ದಿಸ್ ಆಲ್ಸೋ ಇಂಚಲ ಬರೆಯಲಿ ಫುಲ್ ಬರೆಯಲಿ ಇಂಚನೆ ಬರೆಯಲಿ ಬೋರ್ಡಣ್ಣ
ಅಂಚನೆ ಬರಕ ನಮ್ಮ ಇಂಚೆ ಬರೆಯಲಿ ನಾವು ನೆಟ್ಲ ಅಂಚನೆ ಅಕಾಡೆಮಿ ದೈಟ್ಲ ಅಂಚನೆ ಇಂಚೆ ಬರೆಯಲಿ ಓಕೆ ಓಕೆ ಗೊತ್ತಾಂಡೆ ಗೊತ್ತಾಂಡ್ ಸಾ ಶಾ ಸಾ ಒಂದು ಸಾ ಒಂದು ಯಾ ಒಂದು ರಾ ಯಾ ಯಾರ ಲಾ ವಾ ಶಾ ಶಾ ಒಂದು ಶಾ ಶಾ ಯಾನು ಡಬಲ್ ಬರೆತ್ತೇನೆ ಆದ್ರೆ ತೋಜಾರೆ ಒಂದು ಸಾ ಒಂದುಲ ಡಬಲ್ ಇಂಚಲ ಬರೆಯವಲ್ಲಿ ಇಂದು ಬರೆತ್ತೇನೆ ಆದ್ರೆ ಐದಕ್ಕ ಹ ಒಂದು ಳ ಒಂದು ಪಿರ ಆ ಬರೆಯಲಿತ್ತೆ ಅರ್ಥ ಆಡೆ ಏನಿ ಪ್ರಾಬ್ಲಮ್ ಏನೇಗ್ಲ ಗೊತ್ತಾತಜ ಅರ್ಥ ಆಂಡ್ ಶಿವಳ್ಳಿ ಥ್ಯಾಂಕ್ ಯು ವರ ಒಂದು ತೋಜಪೋಡೆ ಕೇಳಲೆ ಶಿವಳ್ಳಿ ವರ ಒಂದು ತೋಜಪೋಡೆ ನಮ್ಮನ ಶಿವಳ್ಳಿ ಅಕ್ಕ ಓ ಯಾ ಶೈಲ್ ಯು ಆರ್ ದೇರ್ ಓಕೆ ಅಕ್ಕ there is no letter like ksha or tra. Yes, I am going to show you. Next one is that one. I will show you. Oh, okay. ಶ್ರೀವಳ್ಳಿ ಒಂದ್ ಹೇಳ ಹುಡೋರ ಪಂಪರ ಲಾ ಆತೆ ಓಕೆ ಬರೆಪ್ಪ ಓಕೆ ಲಾ ಪಂಡ ನಿಕ್ಲು ನಮ್ಮ ಮೀನಿಗೆ ಗಾಳ ಪಾಡು ಜನ ಆಯ್ತ ಹುಕ್ಕುಂಡತೆ ನಮ್ಮ ಐಕ್ ಒಂದು ತಿಕ್ಕವತುಲೆ ಎಂಚಿನ ಬೇಕುರ ತಿಕ್ಕವ ಎಂದುತೆ ಮೂಜಿಗೆರೆ ಇಟ್ಟಾಣ ಮೂಜಿಗೆರೆ ಉಂಡು ಐತೆ ಅನ್ನ ಲಾಣಗ ಐಕೊಂಜಿ ಒಂಜೆಲ್ಲ ಹುಕ್ಕುಂಡು ಐನ್ ತಿಕ್ಕರೆ ಹುಕ್ಕು ನೆಕ್ ಇಂದು ಪಾಡರೆ ಎಂಚಿನೆ ನೂಲು ಪಾಡ್ನ ಹುಕ್ಕುಂದು ಇಂಚ ಬರೆದು ಇಂಚ ಒಂದು ನೆಟ ಇರು ಬೇಟ್ ತಿಕ್ಕವರು ಒಂದು ಬೇಟ್ ತಿಕ್ಕವನ ಒಂದು ನೂಲು ತಿಕ್ಕವನ ಹುಕ್ಕು ಗೊತ್ತಂಡೆ ಅವು ಇಂಚ ತೋಜಿನಾಗ ನಂಗೆ ಇಂಚ ಬರೆದು ಇಂಚ ಹಾಕೊಂಡು ಗೊತ್ತಂಡೆ ಇಚಿಂದ ನಿಕ್ಲು ಕೈತಲ್ಲ ಬಳೆಯವಳೆ ಇಂಚ ಬರೆದು ಇಂಚಲ ಬರೆಯವಳಿ ತೋಜುಂಡ ಯು ಸಿ ದಿಸ್ ಇಂಚ ಬರೆದು ಇಂಚ ಕೊನೋದು ಇಂಚಲ ಬರೆಯವಲಿ ಓಕೆ ಇಂಚ ಗೊತ್ತಾಣತೆ ಗೊತ್ತ ಓಕೆ ಯಾನ್ ಒಂದನೇ ಋತು చెప్పకుండా ಓಕೆ ತೋಜಲೆ ಭಾಸ್ಕರಣ್ಣ ಓಕೆ ತೋಜುಂಡತೆ ಶೇರ್ ಮಾಡ್ತೀನಿ ತೋಜುಂಡು ಒಂದು ಯಾ ತುಲೆ ಯಜಮಾನೆ ಕುಟುಂಬದ ಯಜಮಾನೆ ಇಲ್ಲದ ಯಾ ಇಂಚ ಪೋದು ಇಂಚ ಯಾ ಐದಕ್ಕ ರಾ ಕನ್ನಡದ ರಂಗಸ್ಥಳ ರಂಗೋಲಿ ಉಲ್ಟ ಬರೆಸ್ತುಂಡಾಣ ರಾ ಸೇಮ್ ಕನ್ನಡದನೇ ಲತ್ತಂಡೆ ಲತ್ತನೆ ಬರುತ್ತೆ ಲತ್ತಂಡೆ ಅತ್ತೆ ಐಕೆ ಪನ್ಪಿನಿ ಊರು ಬನ್ನೋಡು ಪುತ್ತೂರು ದಾರ ಉಡುಪಿ ದಾರ ಉಡುಪಿ ದಾರಂಡ ಲತ್ತಂಡೆ ಪನ್ಪೇರು ಅವು ಲತ್ತನೆ ಬೊಕ್ಕ ಅಲಸಂಡೆ ಮಿಕ್ಸ್ ಆದ ಲತ್ತಂಡೆ ಆತ ವಾದ್ಯ ತುಲೆ ವಾಲಗ ಒಂದು ಒಂಚೂರು ನೆಟೆ ಮುಟ್ಟಂದು ಈ ಜಾಗ ಉಂಡತೆ ವಾಲಗೋ ಬರೆತೇರು ವಾಲಗ ಕನ್ನಡ ವಾಲಗೋ ತುಳು ಲೈನ್ ಮಲ್ಲ ಬಿಡ್ಸ ಓ ಲೈನ್ ಅವೇ ಒಂಚೂರು ಮಿತ್ ಬೇಡ ಅಂದ್ ಒಂದು ಮಿತ್ ಅಲ್ಲಿ ಮುಲ್ತು ಎರಡ ಒಂದು ಆಕ್ಚುಲಿ ಮೂಜ್ ಲೈನ್ ಬರೇನದಾಗ ಒಂದು ಮೋಹನಣ್ಣ ತುಲೆ ಕರೆಕ್ಟ್ ಅವೊಂಜಿ ರೆಡ್ ಲೈನ್ ನಡು ಟಿಪ್ಪುಂಡು ಸುರು ಬಂಡ್ ಸರಿ ಮಧ್ಯ ಆತ್ ಅವೊಂಚೂರು ಡಿಫ್ರೆನ್ಸ್ ಆಯ್ತಕ್ಕ ಷಣ್ಮುಗ
ಐಟ್ ಮಿತ್ತು ತಿರ್ತಾತಂಡು ಗೆ ಬರುತ್ತೆ ಇರುತ್ತೆ ಹಾ ಷಣ್ಮುಖೆ ಅವು ಮಿತ್ತು ತಿರ್ತಾತಂಡು ಅವು ಎಲ್ಲಿಯ ಶಾ ಮಿತ್ತ ಅವಡು ಮಲ್ಲ ಅಂದಂದು. ಶಾ ತಿರ್ತಾವಡು ಹಾ ಸಾ ಶಾ ಸಾ ಹಾ ಆಚಾತೆ ಓಕೆ ಓಕೆ ಶಾ ಇಂಚ ಶಾ ಅಂಡತೆ ಒಂದು ಒಂದು ಷಣ್ಮುಖ ಫಸ್ಟ್ ಬರೋಡು ಬೊಕ ಒಂದು ನೆಕ್ಸ್ಟ್ ಬರೋಡು ಒಂದು ಅಂದೆ. ಒಳ್ಳೆಯ ಶಾ ಆರ್ಡರ್ ಮಲ್ತಿರಕ್ಲಂತ ಓಕೆ ಇದಕ್ಕ ಒಂದು ಸಾ ಒಂದು ಅವು ಶಾ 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 ಶ್ರೀವಲ್ಲಿ ಶಾ ಶ್ರೀವಲ್ಲಿ ಶಾ ಅವೇ ತ್ರಿಶೂಲ ಒಂದು ಒಂದು ಇಂಚಿನೆ ಗರಗಸ ಫ್ಲೂಟ್ ಗರಗಸ ಶೂಲೋ ಎಂಕ್ ಇತ್ತೇನೆ ಗೊತ್ತಾಯ್ನಿ ಶೂಲೋ ಬಂತೀನಿ ಅವು ಶೂಲಾತ್ ಶೂಲೋ ಶೂಲೋಲ್ನ ಪನ್ಪೇರು ಶೂಲಾ ಅಂತ ಪನ್ಪೇರು ಈ ಶೂಲೋ ಜಾಸ್ತಿ ಆದ ಶಿವಳ್ಳಿ ತುಳುಟು ಯೂಸ್ ಮಲ್ಪೇರಾಕ್ಲು ಅತ್ತಿ ಬರ್ತಾರೆ ನಾವು ಕನ್ನಡ ಬಕ ತುಳುಕನಗ ಅಂಚ ಒಂದು ಆಪುನೆ ಅವು ಅನ್ನಂದ್ ಅತ್ ಜಾಸ್ತಿ ಯೂಸ್ ಮಲ್ಪ ನಮ್ಮ ಪೂರ ಶೂಲ ಅಂತೆ ಪನ್ಪುನು ಜಾಸ್ತಿ ತೋರ್ಪನಗ ಬಟ್ ಪ್ರಾಣೇರ್ನ ತುಳುಟು ಒಂಚೂರು ಚೇಂಜ್ ಆಪುಂಡು ಅಂತ ಚೂರ್ ಚೇಂಜ್ ಆಗ ಅವು ರಡ್ಲ ಮತ್ತೆ ಯೂಸ್ ಮಲ್ದಿರ್ತೋಜ್ ಶೂಲ ಪಂಡ ಶೂಲ ಪಂಡ ಶಿವನ ಅಲ್ಪ ಮೂಜಿ ಚಿತ್ರ ಇನ್ನೊಂದತೆ. ಕೊಡ್ತಾ ಇರತ್ತಾ ತ್ರಿಶೂಲ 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 ಶಿವಳ್ಳಿ ತುಳುಟು ಶೂಲ ಅಂತ ಪನ್ಪಿನಿ ಅಂದೆ ಓ ಅಪ್ಪಂಡ ಶೂಲ ಓ ಅಂತೆ. ಅಪ್ಪಂಡ ಓ ಅಂದೆ ಇಂಗಿರ ಲಿಂಗೋ ಲಿಂಗೋ ಅಂತ ಪನ್ಪೋತಲೆ ಹಾ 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 ಅಂಚನ್ ಲಿಂಗ್ ಓ ಓಕೆ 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 ಮೋಸ್ಟ್ಲಿ ಅಪ್ಪಂಡ ಓಕೆ ಭಾಸ್ಕರನ ಶೇರ ಮುಜಿತಾರತ್ತ ಹಾ ಅಂದ್ ಲಿಂಗಾಷ್ಟಕಂ ಐಟ್ ಲಿಂಗೋ ಅಂತ ಮಾತಾಡ್ಲ ಅಂದ್ ಲಿಂಗೋ ಅಂದ್ ಕರೆಕ್ಟ್ ಓಕೆ ಓಕೆ ನೆಕ್ಸ್ಟ್ ಸ ಕಟ್ಟಗ ಸಾ ಸರ್ಪ ಸ ಒಂದೆಲ್ಲ ಮಿತ್ ಬೈದಂಡ್ ಲೈನ್ ಹಿಡಿದು ಚೂರ್ ಮಿತ್ ಬೈದಂಡು ಅಂದ್ ಮಿತ್ತ ಲೈನ್ ಮಿತ್ತದ ಯಾ ಅಲ್ಲಿ ಈ ಸೈಡ್ ಹರಿವಾಣ ಓಕೆ ಹರಿವಾಣ. ಸಟ್ಟುಗ ಕೈಲು ಸೌಟು ನಮ್ಮ ನಮ್ಮ ಏನಿನ ಕೌ- ತಟ್ಟಗ ತಟ್ಟಗ ಅಂದಲ ಬಲ್ಪ ಅಂದ ತಟ್ಟೆಗೆ ಒಂದ್ ಕೈಲು ಸೌಟು ಚೌಟು ಇಂಗ್ಲಿಷ್ ಅತ್ತೆ ಚೌಟು ಬಂದ್ಬಿಡತ್ತೆ ನಮ್ಮ ಚೌಟು ಹಾ ಅವು ಕೆಲವು ಅಂದು ಅವಲ ಅವೇ ರೀಜನ್ ಅಲ್ಲ ಅವು ನೆಕ್ಸ್ಟ್ ಒಂದ್ಲೆ ಟಾತುಲೆ ಟಾ ಬೊಕ್ಕ ಓಕೆ ಒಂದು ಬೊಕ್ಕ ನಾನ ಓಕೆ ತಟ್ಟಗ ಅವೇ ತಟ್ಟಗ. ತುಲೆ ಮುಲ್ಪ ತುಲೆ ಟಾ ತುಲೆ ಚೂರು ಸ್ಲ್ಯಾಂಟ್ ಉಂಡು ತುಲೆ ಅವು ನೆಟ್ ಪುರ ಉಂಡತೆ ಅಕ್ಲು ಒಂಜಿ ಇಂಚಿನೆ ಡೈಮೆನ್ಷನ್ ಉಂಡು ಎಕ್ಸ್ ಬೊಕ್ಕ ವೈ ಇಂಚಿನೆ ಡೈಮೆನ್ಷನ್ ತೋರ ಅಕ್ಲು ಕರೆಕ್ಟ್ ಮಲ್ತ ಇಂಚ ಪಾಡ್ದೇರು ನೆಟ್ಲಲೆ ಟಾಕ್ಲೆ ಇಂಚ ಕೆಲವು ಇಂಚಿನೆ ಕೆಲವು ಅಕ್ಷರ ಮಲ್ಲ ಮಾತ ಅಕ್ಷರ ಒಂಜೇ ಸೈಜ್ ದಲ್ಲ ಪಾಡ್ರ ಅಂಚ ಮಲ್ದೇರಾಕ್ಲ ಅಂಚ ಓಕೆ ನೆಟ್ ಟಾ ಲೆಫ್ಟ್ ಸೈಡ್ ಸ್ಲಾಂಟ್ ಆದಂದು ಏಪಲ್ Right side. ಅಂಚನೆ ಒಂತೆ ಸ್ಲಾಂಟ್ ಅದೇ ಉಪ್ಪುಂಡವ ಆಕ್ಚುಲಿ ಅಂದ್ ಲೆಫ್ಟ್ ಸ್ಲಾಂಟ್ ಅವು ಅದೇ ಇಂಕ್ಲು ರೈಟ್ ಸ್ಲಾಂಟ್ ಮಾಡ್ತಾ ಬರೀತಾ ನಮ್ಮ ಇಂಚ ಬರೆಪ ತುಲೆ ಅವೇ ನಾ ಬರೀತೀನಿ ಅವೇ ಲೆಫ್ಟ್ ಅವು ಲೆಫ್ಟ್ ಅಂಚನೆ ಅಂಚನೆ ಓ, ಒಂಚೂರು ಓಕೆ, slant ಓಕೆ. ಉಂಡು. ಓಕೆ ಓಕೆ ಅವು ಸರ್ ಓಕೆ ಅವು ಓಕೆ ಅಂದ್ ಒಂತ ವೌಲ ರಾಂಗ್ ಅತ್ತು ವೌಲ ರಾಂಗ್ ಅತ್ತು ರಾಂಗ್ ಅತ್ ಓಕೆ ಸ ಬೊಕ್ಕ ಹ ಅವಳ ಹರಿವಾಣ ಹರಿವಾಣ ಊಜ ಉಲ್ಟ ಹರಿವಾಣ ಓಕೆ ಬೊಕ್ಕ ಗಾಳ. ಳ ಅಲ್ಲೇ ಅಲ್ಪ ಮಿತ್ತು ಸೊನ್ನೆ ಉಂಡು ಒಂದು ದಾರ ಪಡ್ನ ಅಲ್ಲೇ ಲೆಂಬುಲು ಹಾ. ಆ ಗಾಳದ ಪಾಡ್ನ ಸೊನ್ನೆ ತೋಜಾಯ್ ಹಾ. ಕಾಳ ಳ ಳ ಆಡತೆ ಆಡತೆ ಕಾಳಿಬರಿ ಗೊತ್ತಣ್ಣ ಗೊತ್ತಾಯ್ತು. ಶೈಲ್ ಯು ಅಂಡರ್ಸ್ಟುಡ್ ಶೈಲ್ yes Shane? ಅಕ್ಕ Yes. Okay. Shall we continue then? yes Yeah. yes Okay. ನನ್ನ ಎಕಡೆ ಶೇಲ್ ಕೇಂಡೇರು ಕ್ಷಾ ಬರೆಪುನಿ ಎಂಚ ಅಂದ್ ಕ್ಷ ನಮ್ಮ ಕ್ಷತ್ರಿಯ ಅಂತ ಬರೆಪ ಕ್ಷ ಅತೆ ಉದನ್ ಎಂಚ ಬರೆಪ ನಮ್ಮ ಕ್ಷತ್ರಿಯದ ಕ್ಷ ಟಾ ಬರೆತು ಒತ್ತು ಟಾ ಬರೆತು ಒತ್ತು ಈ ಖಾನ್ ಐದ್ ಬೊಕ್ಕ ಕ್ಷ ಉಂಡತೆ ಮಲ್ಲ ಶಾನ್ ಯೂಸ್ ಮಲ್ಪೊನೆಟೆ ಇಂಚ ಗೊತ್ತಾಳೆ ಗೊತ್ತಾಯ್ತು
ಒಂದು ಕ್ಷ and ಗೊತ್ತಣ್ಣತೆ ಪೂರ ಜನಕ್ಲ ಶೈಲ್ ಅಂಡರ್ಸ್ಟುಡ್ ಗೊತ್ತಾಗ No, akka. no you see you know we write kshatriya. How you write kshatriya? First you write ka, then we give sha. ಶಾ ಅಡಿಯೋತು. Yeah, sha. Then this is the first you write ka, this is the ka. Got it? Then ksha, I just showed you sha, big sha. You yeah, that one you are writing here, sha. What is that? ಕನ್ನಡ ಒತ್ತಕ್ಷರ ಪಡ್ನಾಗ ಅರ್ಧ ಬರೀತಾರೆ ತುಳು ನೆಟ್ ಫುಲ್ ಫುಲ್ ಬರ್ಕೊಂಡು ಬೊಕ್ಕ ನೆಟ್ ಕೆಲವು ಒಂಜೇ ಲೈನ್ ಲ ಬರೀಪೇರು ಮಿತ್ಲ ಕ್ಷ ನೆಕ್ ತೋಜ ಇಂಚನೆ ಒಂದು ಇಂಚನೆ ಬರೆಯತ್ತೆ ಐದು ಬೊಕ್ಕ ನೆಟ್ ಇಂಚ ಬರೆದು you see this ಅರ್ಥಾಂಡ ಮೋಹನಣ್ಣ ತೂಲೆ ಕುಂತುಲೆ. So we have to connect them. Yeah, you can connect also. You can connect or you can write without Oh, connect. Yeah, you can connect or you need not connect. Anything you can do. But mostly there is no connection. ಮಾತಲ ಅಡಿಯೋತುಲ ಬಕ್ಕೊಂದುಲ ಒತ್ತಕ್ಷರಲ್ ಪೂರ ಸಪರೇಟ್ ಅಕ್ಷರನೆ ಫುಲ್ ಅಕ್ಷರನೆ ಬರೆಯುನ ಇರ್ಕೊಂಡು ಪೂರ ಅಂಡ ನಮ್ಮ ತಾಳೆಗರಿಟ್ ಬರೆನಾಗ ದಾದ ಮಲ್ದೆ ಇರ್ಕೊಂಡು ಅಕ್ಲೆಗ್ ಕೈದೆ ಪೆರೆ ಬುಡ್ಚಿ. So what they do, they just do running handwriting. Running letter. Yes, correct. They just do this, like they just start from here, they just go here like this. Okay, that is ksha. ನನ್ನ ಯಾನಿಕ್ಲೆಗ್ ಒತ್ತಕ್ಷರ ಬರೆನಗ ತಾ ಮುಟ್ಟಲ ನಾ ಮುಟ್ಟದ ಒತ್ತಕ್ಷರ ಕಲ್ಪದೆ. ನೆಕ್ಸ್ಟ್ ಯಾಗ ಒಂಜಿ ಒತ್ತಕ್ಷರ ಬೇತುಂಡು ದಾದೆ ನಮ್ಮ ಕನ್ನಡದ ಲೆಕ್ಕಲಿ ಒಂದು ಯಾ ಬರೆಯತೆ ನಮ್ಮ ಕಡೆ ನಮ್ಮ ಯಾ ಬರೆಯ ಇಂಚ ಐತ್ ನಮ್ಮ ಕನ್ನಡದ ಯಾನೇ ಒತ್ತಕ್ಷರ ಗೊತ್ತಂಡ ಯಾ ಬೊಕ್ಕ ಯಾ ರಾಗ್ ಸಾರಿ ರಾ ಇಂಚ ಬರೆ ಪುನತೆ ಇಂಚನೆ ಒತ್ತಕ್ಷರ ಒಂದುವೇ ಒತ್ತಕ್ಷರ ರಾ ಲಾಗ್ ತೋಜುಂಡದೆ ಲಾಗ್ ರೆಡ್ಡು ನಮನೆದ ಒತ್ತಕ್ಷರ ಬರೆಯಲಿ ಒಂಜಿ ಇಂಚಲ ಬರೆಯವಲಿ ಇಜಿಂದಾಂಡ ಲಾ ಬರೆದು ಚೂರು ಇಂಚ ಸ್ಲ್ಯಾಂಟ್ ಆದ ಅವಲ ಒತ್ತಕ್ಷರ ಫಸ್ಟ್ ಬರುತ್ತೇನೆ ಅಂಡ ಒತ್ತಕ್ಷರ ಓಪನ್ಲಿ ಫಸ್ಟ್ ಅವು ಒತ್ತಕ್ಷರ I am not understanding. ಸೆಕೆಂಡ್ ಒನ್ ಬರತ್ತಲ್ಲ ತೋಜುಂದುಜ್ಜಿ ಸರಿ okay wait I'll go there. Shail, now I told you the ottakshara, you know ottakshara now, right? Yes. I told you the same thing you can write little smaller than small underneath, right? Now till na you know, till na ottakshara you know. Now pa is okay, I'll start from the pa. This is the pa, right? Then you are writing the same pa in smaller pa. This is a pa. Appa. Okay. Fa baren, when you write a fala, same thing you are writing here down. Fa. Ba, when you write ba, same thing you are writing ba. Bha, same thing, no change. Same thing, smaller you are writing underneath. Right. Okay. Next ma, you are writing same ma, that is amma. How you write amma? First you write a, then you write a ma, then ma, like this. Okay. You got this right? All these things you got it right? Yes, right, akka. Shirin? Yes, akka. Okay. Next one, ya. When you are writing ya, it is not the same thing. No, you are not writing same ya like it is the ya. Then that goes like this. Yeah, you see, only this portion goes up. You need not write yeah like this again. Okay. This is in Kannada we do this the same yeah we do this yeah underneath like this. Yeah,
Okay. Okay. If you say appaya, how you say appaya? Yeah. Yeah. Appaya. Okay. Okay. Got it? Yes. Okay. Then now ya is over. Ra. Ra. You can write ra like this. ಸೇಮ್ Yeah, same. Yeah, same. ಶಿವಳ್ಳಿ ಬೊಕ್ಕಲ ಒಂದು ಮಲ್ಪತ್ತೆ ಆಕ್ಚುಲಿ ತಿರ್ತಿರ್ದು ಮಿತ್ತು ಕೊರೊಂದಿಲ್ಲತೆ ನೆಟ್ ಇದು ಚಾಟ್ ಅವು ಕೊಡ್ತಾರೆ ಅವು ಅವೆಂಚಿನೇವು ಕಾಕ ರಾ, ರಾ. ರು ಅವು ಕೃ ರಾತ್ ರು ಅವು ನೆಕ್ ಇಂಚ ಕೊರಿಯರಡ ರು ಅವತ್ತು ಇಂಚ ಸ್ಟ್ರೈಟ್ ತಿರ್ತಿರ್ದು ಬಿತ್ತು ಅವು ಪತೆ ನೆ ಒಂದು ಇಂಚತ ಪನ್ಪು ನೀರು ಕ್ರಾ ರತ ರತ ಒಂದು ರಾ ಯು ಕ್ಯಾನ್ ರೈಟ್ ದಿಸ್ ಮುಂದೇನ ಬೊಕ್ಕ ಕೃ ಬರೆ ಪರ್ಣೆಂಚ ಬರೆ ಒಂದು ರಾ ಒಂದು ಕ್ರಾ ಬರೆನಾಗ ಇಂಚಲ ಕ್ರಾ ಬರೆ ಒಲಿ ಕೃ ಬರೆನಾಗ ಒಂದು ಕೃ ನಮ್ಮ ರಾ ಬರೆ ಪತೆ ನಮ್ಮ ರಾ ಇಂಚ ಬರೆ ಪತೆ ಐತಲಿಕನೆ ಅತ್ತೆ ನೆಕ್ಲ ಆಕ್ಚುಲಿ ಇಂಚಲ ಮಲ್ಪರೆ ಶಿವಳ್ಳಿ ಇಂಚಲ ನೆಟ್ ಚಾಟ್ ಕೊಡ್ತಾರತ್ತೆ ಐಟ್ ಅಂಚ ಉಂಟು ಅದು ಐಟ್ ಇಂಚಿನ ಉಂಡು ಚಾಟ್ ಇಡಿರ್ನ ತಿರ್ತಿರ್ದು ಬಿತ್ತು ಅರ್ಧ ಚಂದ್ರ ರಾತ ರ ಎಂಚ ಬರೆಪನ ಕನ್ನಡದ ರ ತಲಿಕನೆ ಅಂದ್ ಒಂದು ರಾ ಒಂದು ನಮ್ಮ ಕನ್ನಡದ ರಾತೆ ಆಯ್ತು ಅಡಿವತ್ತು ಅಂಚನೆ ಉಂಡಾಯ್ತು ಓಕೆ ಓಕೆ ಅವು ರಾಂಗ್ ಅತ್ತ ಅವಲ ರಾಂಗ್ ಅತ್ ಈ ರೀತಿ ರಡ್ಡು ನಮನದ ಚಾಟ್ ಇರಡ ನಮ್ಮ ಕುಡೊಂಜಿ ಚಾಟ್ ಉಂಡತೆ ಐಟ್ ತುಯರ ಪರ್ಣ ಇರ ರಾಂಗುಲ ಕೊಡ್ತೇರ ಐಟ್ ತೂಲೆಗೆ ಅವು ಕರೆಕ್ಟ್ ಬರೆಪ ನಮ್ಮ ಮಾತಾಡ್ತಲಕ್ಕೆ ಶಿವಳ್ಳಿ ಬರ್ತೇನೆ ಬೊಕ್ಕ ಇಂಚಲ ಬರೆ ಉಂಡು ಇಂಚಲ ಬರೆ ಒಲಿ ಮೇನ್ ಆದ ಒಂದು ಕ್ರಿಯಗ್ ಬರೆಪುನ ನಮ್ಮ ಅತ್ತ ಶಿವಳ್ಳಿ ಅಂದಬಸ್ಕರಣ ಐ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಉನ್ನೆಲ್ಲ ಬರೆ ಒಲಿ ಬೊಕ್ಕ ರಾಗ್ ಇಂಚಲ ಬರೆ ಒಲಿ ಮಾತ್ರ ಕೊರೊಡ್ಚಿನ ಟೈಪ್ ಒಂದು ಒತ್ತು ಕೊರೊಡ್ಚಿ ಒಂದು ಕೊರಿಯನ ಪೂ ಹಾಕೊಂಡು ಕರೆಕ್ಟ್ ಆಯ್ತು ತಿರ್ತಿರ್ದೆ ಕರೆಕ್ಟ್ ಲೆವೆಲ್ ಇಡ್ ಬರೆಯವ್ರ ಅಪ್ಪಜಿ ಈರ್ ನೆಕ್ಕೊಂಜಿ ಸುರುಳಿ ಕೊರಿಯರ್ನ ದಾನೆ ಸುರುಳಿ ಇತ್ತು ಜಸ್ಟ್ ಅಡಿ ಅಡಿ ಅಡಿಟ್ ಬರೋಲಿ ಸರಿ ಅಡಿಟ್ ಕರೆಕ್ಟ್ ಅದ ಅಡಿಟ್ ರಾ ಆಚೆ ಬರೋಲಿ ಆಚೆ ಬರ ಸೊ ಅವ್ರು ರಡ್ಡು ನಮನಿಲ್ಲ ಬರೆಪುಂಡವು ಒಂಜಿ ಅಕ್ಷರನೇ ಮಾತ ಅಕ್ಷರ ಬರೆಪಿಲ್ಲಕಲ್ಲ ಅಡಿವತ್ತು ಅಂಚೆ ಬರೆಪುಂಡು ಬೊಕ್ಕ ಇಂಚಲ್ ಬರ್ಲು ಒಂದೊಂದು ಎಕ್ಸ್ಟ್ರಾ ಇಂಚಲ ಬರೆಪರ್ ಬಟ್ ಮಿಸ್ಟೇಕ್ ಮಾಡ್ತಾ ನೋಡ್ತಿ ನೆಕ್ ನಮ್ಮ ಇತ್ತೆ ಕಾಣದ ಇರು ಒಂದು ಕ್ರಾ ಬರೆಯಾರಿತ್ತೆ ಒಂದು ಕ್ರಾಂಡ್ ಇತ್ತೆ ಯಾನೊಂಜಿ ಕಾನು ಗಾದೆ ತೊನ್ವೆ ಅಡಿ ಒಂಜಿ ಉದಾಹರಣೆಗೆ ಗಾದೆ ತೊನ್ವೆ ಇರು ಗಾಕ್ ಒಂದು ಬರೆಯಣ ಕ್ರಾ ಹಾಪುಂಡು ಗಾಕ್ ಎಂತ ತೋಜುಂಡತೆ ಬರೆಯಣ ದಾನೆ ಹಾಪುಂಡು ಕರೆಕ್ಟ್ ಅವನೇ ಒಂತ ತಿರ್ತು ಬಳ್ತುಂಡಲ್ಲ ಆಡಿ ಒತ್ತಾಪುಂಡು ಗ್ಲೂ ಗ್ರ ಅಂಡ್ ಗ್ಲೂ ಇಂಚ ಒಂದೆಕ್ ಇಂಚ ಮಾಲ್ತಂಡ ರಾಕ್ಲ ರಾಕ್ಲ ಲಾಕ್ಲ ರಡ್ಡು ನಮನಿದ ಅಡಿಯೊತ್ತುಲು ಲಾ ಗೊತ್ತಂಡೆ ಅವ್ರ ಲಾ ಬರೆಪುನು ಅಂದ ಅಂದ ಲಾ ಐಕೆ ಲಾ ತುಲೆ ಮುಲ್ತುಲೆ ಒಂದು ಲಾಲ ಬರೆಯವಲಿ ಒಂದು ಲಾನೆ ಒಂದು ಲಾನೆ ಕರೆಕ್ಟ್ ಆಂಡ ಒಂದು ಆಕ್ಚುಲಿ ಒಂದು ಲಾ ಬರೆನಾಗ ನಂಗೆ ರಾಂಗ್ ಆಪುಂಡು ಐಕ್ ಬೋರ್ಡ್ ನಮ್ಮ ಈ ಲಾ ಬರೆಪುಂಡು ಒಂದು ನಮ್ಮ ಹೂ ಬರೆಪು ಲೆಕ್ಕ ಆಪುಂಡು ಅದಾಯ್ತು ಸುರುಳಿ ಬೋರ್ಡ್ ಐಕ್ ಸುರುಳಿ ಬಂಡಲ್ಲ ಸುರುಳಿ ಹೂಕುಲ ಸುರುಳಿ ಉಂಡು ಹೂಕು ಸುರುಳಿ ಅವು ಸೇಮ್ ಆಪುಂಡು ಐಕ್ ಬೋರ್ಡ್ ಅದು ಈ ಲಾನ್ ಯೂಸ್ ಮಲ್ಪುನಿ ಅಕ್ಕ I did not follow from that like half moon matra and like that re matra. Yes, I'll show you Shail. You see here? You got right? ಶಿವಳ್ಳಿ ಉಂದೆಂತ ಜಪ್ಪವರು ನಮ್ಮ ಚಾರ್ಟ್ ತ ಜಪ್ಪ ಭಾಸ್ಕರ ನೈಟ್ ಉಂಡಾ ಅಂದ ಚಾರ್ಟ್ ಉಂಡು ಮೋಸ್ಟ್ಲಿ Okay, first you can see that. Yes. Yeah, tojale. Unda tukaita. Just let me see. 21 page, Bhaskaran.
Part 4. Okay. So that half moon matra is like we say like guru. No, not half moon. Yeah. It's not the same. Now Bhaskar will show you what. Yeah. Can you see this? Okay. No. Okay. Au sa. This is sa. Sa. This is ga. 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 These are all same. These Same. are all same. Whatever you have the same letter, avene parepun aditu. Undu maatetla. So rak matal. Okay. This also same. Onji ya. Ya is different. This is kya. Kya. Ka. Ya is like this. Yeah. Then this is ta. This Ta. is Ta. different. Yeah. Last time I showed you. Tha. Tha adiyottu. Tha. Vatakshara. Yes. And this is also same. This is same. That is kwa. Different. Yeah. This is kwa. This is wa. That's it. But that follows the same format. But la the matra. La. Only la. Only La. three are different. What three? You know, one la, then tha, then ya. These three are different. Otherwise, everything is the same. Yeah. Which three are la, tha, and La, Yeah. tha, and ya. yeah. ಅವು ಬರೆಪಿನ ಸ್ಟೈಲ್ ಎಂಚೆ ಪಂಡ ಲಾಗ್ ಬಂದಾಗ ಅವು ವಾಲ ಅಂಚನೆ ಅತ್ತೆ ವಾಗ್ ವಾ ಒತ್ತು ಕೊಡ್ಪಣ್ಣ ಎಂಚೆ ಕೊಡ್ಪರಿ ಮೋಹನ ಅಲ್ಪತುಲೆ ವಾ ಬರೆನಗ ನಮ್ಮ ಒಂಚೂರು ದೀಪ ಅದು ಬರೆಪ್ಪ ಅಲ್ಲಿ ಒಂದು ಚೂರು ಲೈಟ್ ಅದು ಬರೆಪುನೆ ತುಲೆ ಲಾಕ್ ತೋಜುಂಡೆ ಅಂದ್ ಓಕೆ ಒಂದು ಲಾತುಲೆ ಇಂಚಲೆ ಚೂರು ಇಂಚ ಪೋಪು ಲಾತೆ And like in Tra it is ಲ್ವಾ ಬರೆಪ ಲ್ವಾ ಬರೆನಗ ಎಂಚಿನ ಹಾಕೊಂಡು ಇಂಚ ಪೋಂಡು ನೇ ಒಂದು ವಾ ಲ್ವಾ ಲ್ವಾ ಉಂತುಲೆ ಅಲೆ ಮುಲು ಗೊತ್ತಾನು ಇಂಚ ಒಂದು ಲಾ ಒತ್ತು ಡೆಲ್ಟಾ ಒತ್ತು ಲೆಕ್ಕ ನಮ್ಮ ಡೆಲ್ಟಾ ಲೈಟ್ ವೆರಿ ಲೈಟ್ ಅದ್ರ ಡೆಲ್ಟಾ ಬಂದ್ಪಾತಾ ಒಂದು ನಮ್ಮ ಟೈಪ್ sinusoidal delta. In Ra also like it is a different matra below that Ra usually it is the same. There is no much difference for Ra. No, like Tra. Yeah. Tra is if you write Tra. ಕೆಲವು ಅಕ್ಷರಗ ಆ ಒತ್ತನ್ನು ಅಂತ ಸೈಡ್ ಇಡಬಾರ್ದು ಕೆಲವು ಅಡಿಟ್ ಮಾಡಬೇಕು ಹೌದಾ ಮಿಸ್ಟೇಕ್ ಪ್ರಭಾಕರಣ್ಣ ಫಾರ್ ಎಕ್ಸಾಂಪಲ್ ಉಂಡತೆ ಸೈಡ್ ಮಾಡಬೇಕು ಅಡಿಟ್ ಮಾಡಬೇಕು ಸರ್ಪಾತೆ ಒಂದು ಸಾ ಬಕ್ಕ ಥಾ te tha tha ಇಂಚ ಅವು ಸೈಡ್ ಮಾಡಬೇಕು ಬಾಕಿ ತಿನ್ನುವಂತ ಅಡಿಟ್ ಮಾಡಬೇಕು ರೈಟ್ ಯಾನ್ ಬರೆಪುನ ತೋಜುನೆ ಮುಲ್ಪ ತೋಜಿನ ಬರೆಯಿನ ಅತ್ತ ಅವು ಐ ಥಿಂಕ್ ಬಟ್ರೆ ಅವು ಎಂಚಿನ ಗೊತ್ತುಂಡೆ ಆಕ್ಚುಲಿ ಉಂಡತೆ ಹೋದು ಆಕ್ಚುಲಿ ಅವು ಒಲ್ತು ಬರ್ಪುಂಡು ಥಾ ಉಂಡತೆ ಇಂಚ ಆಕ್ಚುಲಿ ಅವು ನಮ್ಮ ಐದು ಬರೆ ಪೂಜ ಸರಿ ಓಕೆ ಅಡಿಯೊತ್ತಲು ಮಾತ ಕೆಲವದೈಟ್ ರೈಟ್ ಸೈಡ್ ಉಂಡು ಕೆಲವದೈಟ್ ಎಕ್ಸಾಕ್ಟ್ಲಿ ಅಡಿಟ್ ಉಂಡು ಸೊ ಐ ಥಿಂಕ್ ಕ್ವಾತ್ಲೆ ಅವೇ ಅಕ್ಷರ ಕಾ ಅಡಿಟೇ ಬರ್ಕೊಂಡು ಕ್ವಾ ಅನ್ನಾಗ ಒಂಥರ ರೈಟ್ ಅಂದೆ ಹೌದಾ ಅವು ಪೂರ ದಾಯ ಗೊತ್ತುಂಡೆ ಐನು ನಮ್ಮ ಪೆನ್ ದೆಪ್ಪಂದೆ ಬರೆಪ್ಪು ನಾನು ಹಿಡ್ದಾತ್ರ ಅವು ಇಂಚ ಶಿವಳಿ ಬೊಕ್ಕೊಂಜುಂಡು ಇಂಚಿನ ಹೆಚ್ಚಿನ ಪೂರ್ನೆಟ್ ಮೇ ಬಿ ಸಮ್ ರೂಲ್ ದೇ ಫಾಲೋವಿಂಗ್ ಸೇಮ್ ಅಕ್ಷರಗು ಸೇಮ್ ಅಡಿಯೊತ್ತಂಡ ಅಡಿಟ್ ಬರೋದುಂಡು ಬೇತ ಅಕ್ಷರ ಅಂಡ ರೈಟ್ ಸೈಡ್ ಗೆ ಬರೋದುಂಡು ಓಕೆ ಅವು ಲಾದಿಪ್ಪ ಪಿಎನ್ಎ ಅಡಿಟ್ ಬರ್ಕೊಂಡು ಡಿಫರೆಂಟ್ ಉಂಟು ಬಟ್ ಸ್ಟಿಲ್ ಓಕೆ ಓಕೆ ಬಟ್ರೆ ಇರು ತ್ರಾಗ್ ಇರು ಆ ಸೈಡ್ ಬರೆಯನ ಕೊಂಡ ಅವು ತ್ರು ಅಪ್ಪುಂಡು ಅಂದ್ ತ್ರಾಗ ಫುಲ್ ಬರೋಡು ಬರೆಯೋಡು ಅಪ್ಪುಂಡು ಇಂಚ ಐಕ್
ಬದಿರ್ ರಾನ್ ಇಂಚನೆ ಬರೆಪರ್. And ಅವು maybe I think there is no proper ಇಂಚನೆ ಬೇತ ತುಲೆ ಅಕ್ಷರ. ಸ್ವಲ್ಪ ತಿರ್ತಿರ್ದು ಕೃ ಬರುತ್ತೆ ತುಲೆ. ನೆಕ್ಸ್ಟ್ ಒನ್ ಐ ಹ್ಯಾವ್ ಟು ಶೋ ಯು. ಅರ್ಕ ಅರ್ಕ ಎಂಚ ಬರೆಪರ್ ಅರ್ಕ. Right, edit. How you write arka? First you write a, then R is coming here, one small dot here. Dot means one small line. Then you write ka. This is arka. You got it? No. If you see the last. Oh, here there is a Bhaskaran is showing too. Yes. This one. Anything. Ka. That is a rectangular kind of dot. It's not circular, but it is a straight line, small straight line. Yeah, small here. Yeah, but we won't write ka with that vattakshara ka in akka. No, no, akka is a different. You, for example, you how you write karkala. You see, now you are writing karkala. Karkala, how you write it? First you write ka, r is one dot here. Again ka, la. This is karkala. I think her question was like akka. Karkala tehina. La bokkin la. Malla karkala ನಾವು. Karkala. ಅವಳ Karla or karkala. Karla. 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 Karkala. La ಬರ್ಕೊಂಡು. Correct. Okay, correct. Okay. ಕರ್ನಾಟಕ ಅಲ್ಲ ಬರ್ಕೊಂಡುತ್ತಲೆ. Karnataka. Karnataka. Okay, Karnataka. How you write Karnataka? Here, Karnataka. Ka first you write one dot r, then na, ta, ದೀರ್ಘ word. ಅದೇ correct. Like this. Karnataka. Okay. Yeah, I think some questions have better questions undate. Adiyottu left ಗೆ ಬಕ್ಕ ಆಡಿಟ್ ಇಪ್ಪುನತೆ. Like ನಮ್ಮ ತುಳುಕು ಯೂನಿಕೋಡ್ ಇಜ್ಜಿ. ಅಂಚ ಅದು ಮಾತ ಬೇತ ಅಕ್ಷರಗಳಿಗೆ ಪೂರ ಯೂನಿಕೋಡ್ ಉಂಟು. ಸೊ ಓವು ಕೋಡು ಓವು ಆಡಿಯೋತ್ತುಗು ಓವು ಅಕ್ಷರಗೂ ಒಂದು ರೈಟ್ ಕೋಡ್ ಉಂಟು ಪ್ರತಿಯೊಂದು ಅಕ್ಷರಲ್ಲ. ಬಟ್ ನಮ್ಮನೆಟ್ ಅಂಚೆ ಇಜ್ಜಿತ್ತು ಹೊಡ್ತು ಮಕ್ಕಳು ಇಂಚ ಎಂಚನೆ ಒಂದು ಫಾರ್ಮಲ್ ದೆ ಒಂದು ತುಳು ಅಕಾಡೆಮಿ ದಕ್ಕಲು ಒಂದು ಪೂರ ಅಕ್ಕಲು ಕೋರಲ್ ರಾಟ್ ಬರೆದು ಮತ್ತೆ ಮಲ್ದನ ಒಂದು ನೆಕ್ಕಲು ಅಕ್ಷರಗಳು ಅಂಚ once we have that unicode then everywhere it will be same correct and barkonditte ancha undonta anchinchip I think there is more work to do, but whatever we have from that we can use there are other letters also available. I can go through there too, because ancient we might have some ancient letters ate Bhaskaranna and I think I have stored it somewhere. I will go through that. If I find anything different I will get to you. Yeah, ಕೆಲವು ವೇರಿಯೇಷನ್ ಉಂಟು ಬರೆನಕವು ಕೈಟ್ ಬರೆನಗತೆ ಅವಳ ತಾಳೆಗರಿತ್ ಕಂಟಿನ್ಯೂಸ್ ಅದು ಬರೆನಾಗ ಒಂದು ತಪ್ಪಂದೆ ಸಮ್ ಅಕ್ಷರ ಲಂಚಿಂಚಿ ಶೇಪ್ ಚೇಂಜ್ ಕೊಂಬು ಅಡಿಯೊತ್ತು ಮತ್ತೆ ಚೇಂಜ್ ಹಾಕನಂಚ ಕರೆಕ್ಟ್. ಓಕೆ ಸೊ ಇತ್ತೆ ಗೊತ್ತಾಣದ ನಿಕ್ಲೆಗೆ ಖಾಲಿ ಮೂಜಿ ಮಾತ್ರ ಡಿಫರೆಂಟ್, ಅದರ್ವೈಸ್ ಎವ್ರಿಥಿಂಗ್ ಇಸ್ ಸೇಮ್. ಯಾ ರಾ ಲಾ ಥ ಥ ಯಾ ಲ ರಾ ಇಸ್ ಆಲ್ಮೋಸ್ಟ್ ಸೇಮ್. ನೆಟ್ ಉಲ್ಟಾ ಉಂಡತೆ ಅವೆ ನೆಟ್ ರಾ ಉಂಡತೆ ರಾ ಅಲ್ಲಿ ಮೂಲ ಉಂಡತೆ ಥ್ರಾಕ್ ಓಕೆ ದೆನ್ 4 ಇಸ್ ಡಿಫರೆಂಟ್. ಯಾ 4 ರಾಬಕ್ಕಲ್ಲ ಕೂಡ ರಡ್ ಎಕ್ಸ್ಟ್ರಾ ಕೊಡ್ತಾರತ್ತೆ ಅವು ಎಂಚಿನ ಅವು ರಡ್ಲ ಓಕೆ ಅವು ನೆಟ್ಟತೆ ಇರ ಬಂದ್ಪುನು ಇಂಚಲ ಬರೆಯವಲಿ ಪಂಡ್ ಒಯ್ನ ರಾನ ನಮ್ಮ ಇಂಚ ಬರೆಪಾತೆ ಒಂದು ರಾತ್ ಒಯ್ನ ನಮ್ಮ ಪನ್ನಿ ಲಾ ಇಂಚ ಒಂದು ರಾನ್ ಇಂಚಲ ಬರೆಯವಲಿ ಬಟ್ ಇಂಚ ಬರೆನಲ್ಲ ರಾನೆ ಬೊಕ್ಕ ಲಾಕ್ ಲಾಂಚೆನೆ ಲಾಕ್ ನಮ್ಮ ಇಂಚ ಎರಡು ಸರಿ ಲಾ ಒಂದು ಸೊನ್ನೆ ಬರೆನಲ್ಲ ಉಲ್ಲ ಲಾನೆ. ಓಕೆ
ಅಂಚೆಲ್ಲ ಅವು ಕೆಲವು ಅಂಚೆ ಮಲ್ಪೇರು ತಾಳೆಗರಿಟ್ಟು ತೋರ್ಕೊಂಡು ಅಂಚೆ ಇಪ್ಪುಂಡು ಕೆಲವು ಕರೆಕ್ಟ್ ಅವು ಅಂದಂದೆ ಬರೇನ ಇಂಚೆಲ್ಲ ಒಂದು ಇಂಚ ಬರೆಯಂಡಲ್ಲ ಒಂದು ರಾ ಒಂದು ಇಂಚ ಬರೆಯಂಡಲ್ಲ ಲಾ ಅದೇ ಅವು ನಮ್ಮ But- ನೆತ್ತ ಅಕ್ಕ ಇಂಚ ಬರೆಪಿನಿ ಅಕ್ಕ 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 ಬರೆಯೋಡ ಆ ಬರೆಯಲಿ ಸುರುಟ್ಟು ಆ ಬರೆದು ಕಾಕ ಕಾವ ಬೊಕ್ಕ ಕಾ ರೆಂಡೆ ಸರಿ ಬರೆಯಲಿ ಕಾ ಒಂಜಿ ಮಿತ್ತದು ಒಂಜಿ ತಿರ್ತದೆ ಎಲ್ಲಿಯಕ ಮೂಲು ಒಂದೆಟ್ಟು ಮೂಲು ಒಂಜಿ ನೆಕ್ಸ್ಟ್ ತೆಕ್ಪುಲೆರ್ ಭಾಸ್ಕರಣ್ಣ ಸೆಕೆಂಡ್ ಅವಲ್ಪುಲೆ ಕ ಇಂಚ ಉಂಡತ್ತ ಅವಲ ಬರ್ಪುಂಡ ರೆಡ್ಲ ಉಂಡ ಅತ್ ಓ ಅವು ಅವು ಅತೆ ಅತ್ತ ಮೂಲು ಅಂದಂದು ಒಂದು ಕೆಲವು ಅಂದಂದು ಉಂದೇನು ಇಂಚೆಲ್ಲ ಬರೆಯರ ಹಾಕುಡು ರೆಡ್ಲ ಉಂಡ ರಡ್ಲ ಉಂಡ ಅಂದ ಒಂದು ಶಿವಳ್ಳಿ ಬೊಂಡ ನಮ್ಮ ನೆಕ್ಸ್ಟ್ ತಾಳೆಗರಿತ ಒಂದುಂಡತೆ ಐಟ್ ಪನೊಲಿ ತಮಿಳ್ ಸ್ಟೈಲ್ ಕೆಲವು ಒಂದು ಪೂರ ಉಂಡತೆ ಕೆಲವು ಕೈ ದೆಪ್ಪಂದೆ ಬರೆಪನೆ ಪಂದೆತೆ ಕಲ್ಯಾಣ ಆಕ್ಚುಲಿ ನಿಕುಲು ಈತನ ಅಂಡರ್ಸ್ಟ್ಯಾಂಡ್ ಮಲ್ತೊಲ್ಲೆ ನಿಕುಲಿತೆ ಒಯ್ನ ತೆರಿಯೊಲ್ಲೆ ಪಂಡ ಉನೇನ ತೆರಿಯೊಲ್ಲೆ ತಿರ್ತಿರ್ದು ಐತಾತಿಗೆ ಬರೆಪನ ನಾಲ್ ಮಾತ್ರ ಬೇತೆ ಅದರ್ವೈಸ್ ಸೇಮ್ ಯು ಆರ್ ರೈಟಿಂಗ್ ಡೌನ್ and there are some aksharas you can write without taking your hands off like this okay you can write this from here and like this tha then tha also you can write like that and then another thing you can also in talegari I will show you how you write this one antara in talegari they write like this ಸ್ಕ್ರೀನ್ ತೋರಿಸಿ ಓಕೆ ಒಂದು ನಿಮಿಷ you see this ಅಲ್ಲ ಒಟ್ಟು ಮಲ್ದೇರು ಸ್ಕ್ರೀನ್ ತೋರಿಸಿ in talegari you see this more actually like this ಅವು ಬರೆನಾಗತ್ತೆ ಹ್ಯಾಂಡ್ ರೈಟಿಂಗ್ ಇದ ಬರೆನಾಗ ಸೊ ದೋಸ್ ಆರ್ ಸಮ್ ಆಫ್ ದ ಡಿವಿಯೇಷನ್ಸ್ generally seen in Talegarit. So, but for universal adoption, generally they recommend friends, what for is example, friends. How you write friends? This is fray. Like this. Yeah. Friends. Or you can write friends like this too, right? Yeah, I think ಶಬ್ದ ರಚನೆಯಿಂದ ಬತ್ನೆಡ್ದು ಗೊತ್ತಾವ ಅವು ಶಬ್ದ ರಚನೆ ಹಿಡಿದ ಮುಂದೇನು ಪೂರ ಕಲ್ಪುಗ when we are doing the ಶಬ್ದ ತೆಂದು ಅಕ್ಷರ yeah when we are doing the words yeah otherwise you don't think about anything, just think of only 4 letters are different, otherwise all vattaksharas are same. Okay, you got it? So that the vattakshara for ra is this half moon below the underneath. Underneath. Okay. Yeah, let's follow that one only to avoid confusion, because ಒಂಜಿ ಕ್ಲಾಸ್ ತಾಳೆಗರತ ಕ್ಲಾಸ್ ಅವು ಡಿವಿಯೇಷನ್ ಪೂರ ಪನ್ಲೆ ಶಿವಲ್ಲಿ ಅದಾಗ ಮಾತ ಅಕ್ಷರ ಅನ್ನಲ್ಲ ಅದ ಗೊತ್ತಾಗ್ಬಿಡು ಇತ್ತೆ ನಮಗೆ ವಿಲ್ ಫಾಲೋ ವಾಟ್ ಎವರ್ ದ ಸ್ಟ್ಯಾಂಡರ್ಡ್ ಒಂದಿತ್ನ ಸೊ ದಟ್ ಜಾಸ್ತಿ ಕನ್ಫ್ಯೂಸ್ ಆಗ್ಬಿಡ್ತೀನಿ. ಆಕ್ಚುಲಿ ನಮ್ಮ ಟೈಮ್ ಆದ 15 ನಿಮಿಷ ಜಾಸ್ತಿ ಅಂಡ್ ಅಂದ ನಮ್ಮ ಒಂದು ಮಲ್ತಿಜ ಆಂಡ ಅದರ್ವೈಸ್ ನಮ್ಮ ಒಂದುಲ್ಲ ಐಜತೇನಿ 1 to 3 ಒಂಜಿ ಕಲ್ಪವಡ ಪೊರ್ತಾಂಡ ನೆಕ್ಸ್ಟ್ ಮಲ್ಪಗ ನಮ್ಮ ಆಕ್ಚುಲಿ ವಿ ಆರ್ ನಮ್ಮ ಶೆಡ್ಯೂಲ್ ಪ್ರಕಾರ ನೆಕ್ಸ್ಟ್ ಐಪುನ ಮೋಸ್ಟ್ ಅಂದ ನೆಕ್ಸ್ಟ್ ಕ್ಲಾಸ್ ಸತೀಶ್ ಅಣ್ಣನತ್ತ ಆರ್ನ ಆಜಿನೆದ ಕ್ಲಾಸ್ ತೋಡಿ ಅಂದ ಓಕೆ then we have a time ಅವೆ ಬೊಕ್ಕ ಏರ್ಲ ನನ್ನ ಒಂಜಿ ನಿಕ್ಲ ಕೀಬೋರ್ಡ್ ಎಲ್ಲ ನಿಕ್ಲೆಗ್ ಇತೊಟ್ಟು ಬೈಜಿಡ ತಿಕ್ಕಿದ ಜಸ್ಟ್ ಆರ್ನಿ ಸತೀಶ್ ಅಂಡೆ ಒಂಜಿ ಫಾರ್ಮ್ ಕಡಪುಡ್ದೇರು ಯಾನ್ ಬಂಡು ಕುಡರೆ ಕಡಪುಡ್ದೆ ಐಕ್ ಫಿಲ್ ಮಲ್ಪಲೆ ಆರ್ ಶಿಪ್ ಮಲ್ಪೇರು ಐಟ್ ಪೇಮೆಂಟ್ ಮಲ್ಪುಡು ಎಂಚ ಅನ್ಪುರ ಉಂಡ ಆರ್ನ ಡೀಟೇಲ್ಸ್ ಐ ಇಂಕು ತಿಕ್ಕಿದನೆ ಜಾನಕಿ ಶೆಟ್ಟಿ ಥ್ಯಾಂಕ್ ಯು ಆರು ಕಡಪುಣ್ಯವು ಓಕೆ ಯಾನ್ ಇಂಡಿಯಾಕ್ ಪೋನಾಗ 4-11 ಬೈದಿತ್ತೆ ಅಂಚ ಅವೆನ್ ಕಡಪುಡಿಯ ಮಾತರೆಗ್ಲ ಥ್ಯಾಂಕ್ ಯು ಜಾನಕಿ ಓಕೆ ಅವು ಇನಿ ನಮ್ಮ ಬರೆಪ್ಪ ಇಜ ಮಾತ್ರ ಎರಡಲ್ಲ ಅದೇ ಅವು ಮಲ್ಲೆ ಜಲ್ಲಂಜಿ ಪೂರ ಗಂಟಲ ಬರೆಪ್ಪಾಗ ನೆನ ಅವೇನ ತೋಜಾದ ಒಯ್ನ 1 to 3 ತೋಜಾದ ಓಕೆ
ಓಕೆ ಬೊಕ್ಕ ರೆಕಾರ್ಡಿಂಗ್ಸ್ ಬೋರ್ಡ್ ಮಾತಾಡಿಕ್ಲ ಬೊಕ್ಕ ನನ ಒಂಜಿ ಪಿನ್ನಪ್ಪ ನಿಕ್ಲು ಜಸ್ಟ್ ಚಾರ್ಟೆಡ್ ಒಂಜಿ ಪಾಡ್ಲೆ ನಿಕ್ಲ ಪುದರ್ ಪ್ಲಸ್ ಅಸೈನ್ಮೆಂಟ್ ಎಂಚಿನ ಕಂಪ್ಲೀಟೆಡ್ ಆರ್ ಹಾಫ್ ಡನ್ ಆರ್ ನಾಟ್ ಡನ್ ಎಂಚಿನ ಪಾಡ್ದು ಬಿಡ್ಲೆ ನಿಕ್ಲ ಸ್ಟೇಟಸ್ ಜಸ್ಟ್ ಒಂಜಿ ಚಾರ್ಟೆಡ್ ಮೆಸೇಜ್ ಮಲ್ತು ಬಿಡ್ಲೆ ಇತ್ತೇನೆ ಬೊಕ್ಕ ಯಾನೊಂಜಿ ಪನ್ನೆರಿತ್ತೇನೆ ಭಾಸ್ಕರಣ್ಣ ಪನ್ಲೆ ಬೊಕ್ಕ ಯಾನ್ ನಮ್ಮ ಕ್ಲಾಸ್ ಅಂತೆ ಸ್ಲೋ ಪೋವೊಂದುಂಡು ನಂಕ್ ಒಂಜಿ ದಿನಕ್ ಕಂಪ್ಲೀಟ್ ಮಲ್ಪುನ ಮೇನ್ ಅತ್ ನಮ್ಮ ಕ್ಲಾಸ್ ಸ್ಲೋ ಆದ್ ಫರ್ಮ್ ಆದ್ ನಮ್ಮ ಕಲ್ಪುನ ಮೇನ್ ಸೊ ಅಂಚದ್ ಯಾನೊಂಚೂರು ಸ್ಲೋನೆ ಮಂತೊಂದುಲ್ಲ ದಿನೋಲ ರಿವ್ಯೂ ಮಲ್ಪುನೆ ಅಂಚ ಪುರ ಅಂಚದ್ ನಿಕ್ಲೆಗ್ ಏನೆಗ್ಲ ಅರ್ಜೆಂಟ್ ದ ಕ್ಲೋಯರ್ಲ ಇತ್ತರ್ನ ನಿಕ್ಲು ಒಂದು ಉಂಡು ಎಂಚಿನೆ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ಫುಲ್ ಒಂಜಿ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಒಂಜಿ ಕ್ಲಾಸ್ ಫುಲ್ ರಿವ್ಯೂ ಫುಲ್ ಅವು ಕ್ಲಾಸ್ ಒಂಜಿ ಸರಿ ತೂಲೆ ಐಟ್ ಒಂಜೆಟ್ಟೆ ಉಂಡು ಐಡ್ದು ಬೊಕ ಅವೇ ಮುರಾಣಿ ಒಂಜಿ ಚೂರು ಉಂದುಂಡ್ ನಮ್ಮ ನೆಟ್ ಒಂಜಿ ಸತೀಶಣ್ಣೆ ಒಂಜಿ ಫುಲ್ ಕ್ಲಾಸ್ ಮಲ್ತೆರ್ ಅವು ನಮ್ಮ ನೆಕ್ಲ ಅವಲ ಕನೆಕ್ಷನ್ ಇಜ್ಜಿದಾಲ ನಮ್ಮ ಆಕ್ಚುಲಿ ನಮ್ಮ ಬಾರಿ ಸ್ಲೋ ಮಂತೊಂದು ದಾಯಪೋಂದುಲ್ಲ ಪಂಡ ನಂಕ್ ಮೇಯ್ನ್ ಆದ ಕ್ಲಾಸ್ ಮುಗಿಪುನ ಇಂಟೆನ್ಷನ್ ಅತ್ ನಂಕ್ ಏರ್ ಬರ್ಪರ್ ಅಕಲ್ ಪೊರ್ಲು ಕಲ್ಪೋಡು ಅವು ಒಂಜಿ ನಮ್ಮ ಇಂಟೆನ್ಷನ್ ಐಕ್ ಬೋಡದ್ ನಮ್ಮ ಬಾರಿ ಸ್ಲೋ ಪೋಂದುಲ್ಲ so hope everyone understands. Fully agree. Mallejji enklege slow. Yeah. ಬೊಕ್ಕ ನನ ಒಂಜಿ ನಿಕ್ಲ ಎಂಚಲ್ಲ ಡೀಟೇಲ್ಸ್ ಬೋರ್ಡ್ ನಮ್ಮ ಅಸೈನ್ಮೆಂಟ್ ವಾಟ್ಸ್ಆಪ್ ಗ್ರೂಪ್ಸ್ ಉಂಡತೆ ಐಟ್ ಪ್ರೀವಿಯಸ್ ಕ್ಲಾಸ್ ರೆಕಾರ್ಡಿಂಗ್ಸ್ ಉಂಡೈಟ್ ಜಸ್ಟ್ ನಿಲ್ ಗ್ರೂಪ್ ಡಿಸ್ಕ್ರಿಪ್ಷನ್ ತೂಲೆ ಐಟ್ ಉಂಡು ಲಿಂಕ್ ಅವು ಪ್ರತಿ ಕ್ಲಾಸ್ ಅಲ್ಲಿ ಐತೆ ಮೂಜಿ ಕ್ಲಾಸ್ ಆಯ್ನ ನಮ್ಮ 4 ಕ್ಲಾಸ್ ಆಯ್ನ ಮೂಜಿ ಕ್ಲಾಸ್ ಆಯ್ನ ಉಂಡೈಟ್ 4ನೇದು ಇಂದತೆ ಪಾಡ್ಬ ನೆಕ್ಸ್ಟ್ ಒಂದು ಆಯ್ಬಿಟ್ಟಿಗೆ ಪಕ್ಕ ಅವೇ ಮೀಟಿಂಗ್ ಡೀಟೇಲ್ಸ್ ಕೊಂಡು ಐಟ್ ಉಂಡು ಪೂರ ಹೆಚ್ಚಿನ ನಿಕ್ಲ ಪೋರ್ಡ್ ಅಸೈನ್ಮೆಂಟ್ ಹೋಮ್ವರ್ಕ್ ದ ಎಕ್ಸ್ಪೆಕ್ಟೇಷನ್ ದ ಅವು ಲೈಕ್ ಪ್ರತಿದಿನ ಕಡ ಪಂಡ ಫುಲ್ ಅಂದ ಒಂಜಿ ದಿನ ಮಿಸ್ ಅಂಡ ಪರೀಕ್ಷೆ ಓವರಾಲ್ ಮನ್ಪ್ಲೆ ಗೊತ್ತುಂಡೆ ಇತ್ತೆ ಇನಿ ನಿಕ್ಲೆಗ ಮಸ್ತ್ ಆಪುನ ಐಕ್ ಬಡದು ನಿಕುಲು ಆ ಈ ಆಲ್ರೆಡಿ ಕಲ್ತಿದ್ದಾರೆ ನಾ ಮುಟ್ಟ ನಿಕುಲು ಮಲ್ತಿದ್ದಾರೆ ಸೊ ನಾ ಆ ಈ ನಾ ಮುಟ್ಟ ಆ ಈ ಆದ ಕಾಕ ಗ ಖಾಲಿ ಒತ್ತಕ್ಷರ ವಿತ್ ನಾ ಮುಟ್ಟ ಬರೆಯಲೆ ಇನಿತೇಟ್ ಮಾತ್ರ ಪಾಪ ಪಿ ಪಿ ಪೋ ಪೋ ಪೈ ಅಂಚ ಮನ್ಪ್ಲೆ ಫುಲ್ ಮಾತಲ್ ನಾ ಮುಟ್ಟ ಹೊರ ಮಾತಲ್ಲ ಬರೆದು ಹೊರ ಬರೆಂಡ ಯಾವ್ದು ದುಂಬುದ ಸೊ ದಟ್ ಕಂಟಿನ್ಯೂಟಿ ಪಡು ಬೊಕ್ಕ ಇನಿ ಕಲ್ತನ ಏನು ಹೊರ ಬರೆಯಲೆ ಎಂಚಿನ ಬರೆಯಲ್ಲ ಐಡ್ ಬೊಕ್ಕ ಖ ಖ ಕಿ ಖಿ ಖು ಖು ಅಂಚ ನಾ ಮುಟ್ಟ ಬರೆಯಲೆ ಖ ಖ ಕಿ ಖಿ ಅತ್ತ ಸಾರಿ ಖ ಖ ಗ ಗ ङ ಛ ಛ ಜ ಜ ಞ ಠ ಠ ಡ ಢ ಣ ಥ ಥ ದ ದ ನ ಐಡ್ ಬೊಕ್ಕ ನೆಕ್ಸ್ಟ್ ಒನ್ pa pa pi pi pu pu. This one is the today's class, so write that one, today's class. So we don't need to write ka ga ga till na. We don't need to write. What is that, Shail? We don't need to write from ka kha ga ga till that ta tha da na. We only need to write from pa. Like yes, pa pa pi pi only ka kha ga ga nga. That is the ottakshara. Ka with ottakshara. Then till na. Okay, till na ottakshara. Na na ni. No, don't write that. But write today's class. Pa pa pi pi po po pai. That one you write. Okay. Okay. La la li li lu lu le le. Okay. Yeah. Yeah. Today's everything you write, but for continuity purpose, just so that you will not forget, write once everything what you learned so for all the letters. Okay, but if you are submitted daily, then write it complete. Otherwise, if you have missed something, but you can, if you miss some day, then you can do it twice in the next day or something like that. Otherwise, it's okay if they are confident that they can write. If it is, it is okay. Okay to miss, because we know that they are all busy in the. But I think you should submit only once in a week. But maata pratidina malta kandavada apundu enklu message etti barpundu avara board ayina miss apundu. That's okay. Enklu assignment assignment enklu just submission ಗೆ ಮಾತ್ರ ಇಪ್ಪುನ. You just for the submission. Assignment submit malpunakla maata ವಾರಗ ಒಂಜಿ ಮಾತ್ರ submit malpunadu adde. ದಯಪಂಡ ಇದು ಮಲ್ಪನಾಗ ಮಾತಾಡ ಬರ್ಪು ಏತ್ ಇಮೇಲ್ ಬರ್ಪುಂಡು ಮಂಡ ಇತ್ತೆ ಮಾತಾ ಬಲ್ತಂಡ ಒಂದೊಂದು 5 ಪೇಜ್ ಬರ್ಪುಂಡು ಏತ್ ಮೆಸೇಜ್ ಬರ್ಪುಂಡು ಮಂಡ ಅವು ಕಂಡಬಡ ಹಾಪುಂಡು ಇತ್ತೆ ಮಾತಾಡ ಹೊರ ಸಬ್ಮಿಟ್ ಮಲ್ಪಾಡ
I will continue to this one. I will not change now, Monana. That's okay. assignment Shivalli group- can see that. As long as Shivalli assignment can. group is correct ಹಂಗೆ ಒಂದು ಕೆಲಸ actually. ಮಾಡ್ಬಿಡ್ಲೆ ಶಿವಳ್ಳಿಗೆ ಡೈರೆಕ್ಟ್ ಕಾಣ್ಬಿಡ್ಲೆ But it's okay. I think you can delete, right? ಅದೇ ಏನ್ ಪಂಪೆ ನನಗೆ ಪಂಪೆ ಫಾರ್ ಎಕ್ಸಾಂಪಲ್ ನಿಕ್ಲು ನಮ್ಮ ಡಿಲೀಟ್ ಮಾಡ್ಕೊಡೋತಿ ಪ್ರತಿ ಸಲ ಡಿಲೀಟ್ ಮಾಡ್ಕೊಡು ದಟ್ ಇಸ್ ದ ಪ್ರಾಬ್ಲಮ್ ರೀಡಿಂಗ್ ಅತ್ತು ಪ್ರತಿ ಸಲ ಡಿಲೀಟ್ ಮಾಡ್ಕೊಡಪ್ಪ ಅಂಚ ಐಕ್ ನಮ್ಮಂಜು ಒಂದು ಬಿಡಿ ಅವನೇ ಕಾಡಪೊಳ್ಳೆದ ಮಾಡ್ಕೊಳ್ಳಿ ಈ ಕೆಲವು ಮತ್ತೆ ಇಂಪಾರ್ಟೆಂಟ್ ಉಂಡತ್ತ ಐನ್ ಈ ನೆಟ್ ಪಾಡ್ಲೆ ಡಿಸ್ಕ್ರಿಪ್ಷನ್ ಪಾಡ್ಲೆ ಸೊ So ಫಾರ್ ಎಕ್ಸಾಂಪಲ್ ಇನ್ನ ಟೆಕ್ಸ್ಟ್ ಬುಕ್ ಉಂಡತ್ತೆ ಟೆಕ್ಸ್ಟ್ ಬುಕ್ ಎಂದು ಪಾಡ್ಲೆ correct. so that we can go and even the link Correct. White part. So we don't have to but still description is there. So if you want to see, I think put it in the description. That's fine. Description room. Still you continue to do it in the assignment That's fine, but we will find it in description. Because we'll have it in one place to see. One place. Description is one place. Okay. Apanda agapu gate mataragla. Okay, late and pura janakla sumar Okay. Thank you. Okay. Bye. Mataragla so Thank you pura janakla nikla time and Thank you, Shivalli. Thank you. Thank you, Shivalli. Bhaskar. thank you. Okay. Yani inita undu tutuji assignment inita tudu bakka pan paniklegenji. Inito record ಮಾಡುವುದಾಗುತ್ತೆ. Anand paadu. Thank you. Nikku just group description do tule it pura ippundu. As soon as available will put that. Here video undatte description padle. Description undu already clear. Unda okay. Thank you. Okay. Sorry. Bye. Bye. Janakeka. ಪಂಡ ಲೈಕ್ ಅಂಡ್ ಕ್ಲಾಸ್ ಇರ್ನ ini bari apropos batta red and battina ಅವು ಎನ್ನ ಉಂದತ್ತ ವಿಷ್ಣು lemma change ಸಹಸ್ರ ಕ್ಲಾಸ್ ಉಪ್ಪುಂಡು ಸತ್ಸಂಗ ಉಪ್ಪುಂಡು ಅವು ಮುಗಿಸ ಅಂಚ ಮಿಸ್ ಆಪುಂಡು ಇನಿ ಬೇಗ ಮುಗಿಂಡು ಬೊಕ್ಕ ಜಾಯಿನ್ ಆಯೆ ಎಂಕ ಲೇಟ್ ಆಗಿ ಜಾಯಿನ್ ಲೈಕ್ ಆಪುಚಿ ಆರ್ಯ ಒಂದು ಮಿನಿಟ್ ಇದೈ ಪೊಲೆ ಯಾನ್ ಬೊಕ್ಕ ನಾಡ್ದು ಕೊರ್ಪೆ ಪೊಲೆ ಇದೆ like 10:35 ಅಂಚಕ್ ಎಂಡ್ ಮಲ್ಪೇರು ಅವರ ಅಂಚ ಜಾಯಿನ್ ಆತು like 5 ನಿಮಿಷ ಲೇಟ್ ಆಗಿ ಜಾಯಿನ್ ಆವಡತ್ತ ದಾದಾಗೆ ಎನ್ನ ಬಾಲದ ಗಲಾಟೆ ಒಂದುಂಟು ಜನಕ್ಕೆ ಇದು ಪಾತ್ರನ ಕೇದು ಬೊಬ್ಬೆ ಬಂಡ ಬೊಬ್ಬೆ ಆರ್ಯ ಉಂಡವಳು ಅಲೆ ಆರ್ಯ ದಾದ ಮಲ್ತೊಂದುಲ್ಲಾರ ಮಗ ಅಲೆ ಆಲು ಎನ್ನ ಪೆನ್ನದ ಟಾಪ್ ನಾಡೊಂದುಲ್ಲ ಆರ್ಯ ಚಿನ್ನ ಅಕ್ಕ ನಡೆ ಚಿನ್ನಕ್ಕ ನಡೆ ಅವ್ ಬಕ್ಕ ನಾಡ್ದು ಕೊರ್ಪೆ ಅವೇ ಎನ್ನ ಸತ್ಸಂಗ ಅವರವರ 10:35 10:40 ಇಂಚ ಪೋಪುಂಡು 20 ನಿಮಿಷ ಲೇಟ್ ದಾದ ಪಾಡೋಡು ಕಂಪ್ಲೀಟೆಡ್ ಎಂದು ಪಾಡ್ಲೆ ಇರ್ನ ಪುದರ್ ಪಾಡ್ದು ಪಾಡ್ಲೆ ರೆಕಾರ್ಡ್ ಒಂದುಂಡು ಆವಡ್ ಪಾಡ್ಲೆ ಸರಿ ಬರ್ಪ ಆವ್ ಜನಕ್ಕೆ ಅಕ್ಕ ಸರಿ ನೆಕ್ಸ್ಟ್ ವೀಕ್ ಲ ತುಪ್ಪ ಜಾಯಿನ್ ಅಪ್ಪ ಅಲೆ ನೆಕ್ಸ್ಟ್ ವೀಕ್ ಅವೇ ನೆಕ್ಸ್ಟ್ ವೀಕ್ ವರ ಫುಲ್ ಒಂದ್ ಮಂತದ ಒಂದು ಆಂಡದ ಇನಿ ವರ ಫುಲ್ ಆಪುಂಡಪ್ಪಗ ಪೂರ ಒಂದು ಕಂಪ್ಲೀಟ್ ಕಾಗುಣಿತಲ್ಲ ಒಂಜಿ ಪನುಡಿ ಈ ಸಲ ಪಂಡಿಜಿ ಮರ ಪಂಡ ಟೈಮ್ ಇಜ್ಜಾಂಡ್ ನೆಕ್ಸ್ಟ್ ವೀಕ್ ಒಂದು ಬರೆಯೋಡು ನಮ್ಮ ಒಂದು ಆತುಜಿ ಎಂಚಿನೆ 1 to 3 ನಂಬರ್ಸ್ ಆತುಜಿ ಕಣಮ್ಮ ಅವು ಸಾಪು ಸರ್ ಉದಾದಿ ಒಂದು ಕೈಲಿಂದ ಅದನ್ನ ಎತ್ತುಂಡು ಅವು ಸಾಫಾರ ಸರ್ಪ ನಂಗೆ ಬರೆಯರೆ ಬೋಡಾದವು ಆತೆ ಸಾಪ್ ಈ ಸರ್ಪನೆ ನೆನಪುದಿನಿ ಬೇತದಾನ ನೆನಪುದಿ ಉಡ್ಜಿ ಐಟೆನ್ಷನ್ ಎತ್ತಿಂದವು ಸಾದನ ಸಡಾದನ ಎತ್ತುಂಡು ಎಂಕಿರ್ಪನ್ನ ತಟ್ಟಗ ನಮ್ಮ ತಟ್ಟಗ ಬಂದ್ಪಾತೆ ಅವು ಸಾಪಣ್ಣ ಸರ್ಪನೆ ಪಡ್ದ ತಟ್ಟಗ ಬಂದ್ ಅವು ಬೇತೆ ಬೇತೆ ಪುಸ್ತಕಗಳು ಬೇತೆ ಬೇತೆ